ಒಂಜಾತ ಓದಿನ ಮಾತ್ರೆಗಳ ಕುಡನ್ ಸರ್ತಿ ಮೋಕಿಡು ಎದುಕೊನೊಂದು ಇತ್ತೆ ಲೇಸ್ತ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತ್ರೆ ಯಾನ ಶ್ರೀಮತಿ ಸವಿತಾ ಸುಧಾಕರ್ ಮೇರೆನು ಎದುಕೊನೊಂದುಲ್ಲೆ. ಸವಿತಾ ಸುಧಾಕರ್ ಮೇರು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಮುಖ್ಯೋಪಾಧ್ಯಾಯಿನಿ ಆನೆಕಲ್ಲಡು ಉಲ್ಪ ತನ್ನ ಸೇವೆಯನ್ನು ಸಲ್ಲಿಸುವಂದುಲ್ಲೇರು. ಐಲೇಸದ ಒಂಜಿ ಆಧಾರ ಸ್ತಂಭಲದ್ದು ಶ್ರೀಮತಿ ಸವಿತಾ ಸುಧಾಕರ್ ಮೇರಿತ ಪ್ರಸ್ತಾವನೆಗಳು ಮಾತೆರೆಗ್ಲ ಸಲ್ಮೇಲು ಎಲ್ಲರಿಗೂ ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ಟೀಮ್ನ ಕಡೆಯಿಂದ ನಮಸ್ಕಾರಗಳು. ಐಲೇಸ ಇಂಟರ್ನ್ಯಾಷನಲ್ ಲೇಸ್ ಎಂದರೆ ವೇದಿಕೆ. ಇವತ್ತು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ತುಳು ಮತ್ತು ಕನ್ನಡ ಎರಡೂ ಭಾಷೆಯ ಕಲಾ ರಸಿಕರು ಇರುವುದರಿಂದ ಎರಡೂ ಭಾಷೆಯಲ್ಲೂ ಹೇಳುವ ಪ್ರಯತ್ನವನ್ನು ಮಾಡುತ್ತೇನೆ. ಪ್ರತಿಭೆ ಎನ್ನುವುದು ಸಾವಿರ ಕಲ್ಪನೆ ಕೊಡುವ ಸುರಭಿಯ ಹಾಗೆ. ಅದು ಮತ್ತೆ ಮತ್ತೆ ಬೆಳೆಯಲು ಯಶಸ್ಸು. ಸಾಹಿತಿಗಳಲ್ಲಿ ಅಡಗಿದ ಸುಪ್ತ ಪ್ರತಿಭೆ ಹೊರಬಂದು ಅನಾವರಣಗೊಂಡಾಗ ಸಾಧನೆಯ ಸಾಧಕರಾಗಿ ಮೂಡಿಬರುತ್ತಾರಂತೆ. ಸ್ವಾತಿ ಮಳೆ ಬೀಳುವ ಸಮಯದಲ್ಲಿ ಮುತ್ತಿನ ಚಿಪ್ಪು ಬಾಯ್ದೆರೆದು ಅದರಲ್ಲಿ ಆ ಮಳೆಯ ನೀರು ಸೇರುವ ಸಮಯದ ಯೋಗದ ಬಲದಿಂದಲೇ ಮುತ್ತು ಹುಟ್ಟುವುದಂತೆ. ಅದು ಚಿಪ್ಪಿನೊಳಗೆ ಅಡಗಿದರೆ ಅದರ ಮೌಲ್ಯ ಬಾಹ್ಯ ಪ್ರಪಂಚಕ್ಕೆ ತಿಳಿಯುವುದಿಲ್ಲ. ಅದು ಚಿಪ್ಪಿನಿಂದ ಹೊರಬಂದಾಗ ಮೌಲ್ಯಯುತ ವಸ್ತುವಾಗಿ ಬದಲಾಗುತ್ತದೆ. ಅಂತಹ ಒಂದು ಪ್ರಯತ್ನವೇ ನಮ್ಮ ಐಲೇಸ. ಚಿಪ್ಪಿನಿಂದ ಸಾಹಿತ್ಯದ ಮುತ್ತು ತೆಗೆಯುವ ಪ್ರಯತ್ನ ನಮ್ಮ ಐಲೇಸದ್ದು. ಈ ಐಲೇಸ ಹುಟ್ಟಿದ್ದು ಸಂಗೀತ ಸಾಹಿತ್ಯಕ್ಕೋಸ್ಕರ. ಇದು ಕೊರೋನಾ ಕಾಲದ ಕೂಸು. ತುಳು ಭಾಷಾ ಕಲಾ ಬಾಂಧವರಿಗೆ ಸಹಾಯ ಹಸ್ತ ನೀಡಲು ಈ ಕೂಸಿನ ಜನನವಾಗಿದೆ. ಯಾರೊಬ್ಬರು ಹೊರಗಡೆ ಬಾರದಂತಹ ಲಾಕ್ಡೌನ್ ನಂತಹ ಪರಿಸ್ಥಿತಿಯಲ್ಲಿ ಡಿಜಿಟಲ್ ವೇದಿಕೆ ಮೂಲಕ ಇಡೀ ವಿಶ್ವದ ತುಳುವರನ್ನು ಒಟ್ಟುಗೂಡಿಸುವ ಒಂದು ದೊಡ್ಡ ಪ್ರಯತ್ನವೇ ಐಲೇಸ. ಈ ಐಲೇಸದ ಪ್ರೇರಣಾ ಶಕ್ತಿಯಾದವರು ವಿದ್ಯಾರಣ್ಯ ಸರ್ ರವರು. ಸಮಾನ ಮನಸ್ಕರನ್ನು ಒಟ್ಟು ಸೇರಿಸಿ 3ನೇ ವರ್ಷಕ್ಕೆ ದಾಪುಗಾಲು ಇಡುತ್ತಿದ್ದೇವೆ. ಮುಖ್ಯ ಅದು ತುಳುಟು ಸತು ಇತ್ತಿನ ಸಾಹಿತ್ಯದ ಪದಕುಲೇನು ಸಂಯೋಜನೆ ಮಲ್ತದು ತುಳುನಾಡುಗು ಕೊರಡು ಪಂಪಿನ ಉದ್ದೇಶಡು ಇದ ಮುಟ್ಟ ಸುಮಾರು 16 ಪದ್ಯಲೇನು ಸಂಯೋಜನೆ ಮಲ್ತದು ಐಲೇಸ ಮ್ಯೂಸಿಕ್ ಚಾನೆಲ್ ಪಂಪಿನ ಯೂಟ್ಯೂಬ್ ಚಾನೆಲ್ಡು ಕೊರೊಂದು ಬರಂದುಲ್ಲ. ನನ್ನ ದುಂಬುಗು ಈ ಸಲಲ ಎಡ್ಮ ಪದ್ಯ ಮುಟ್ಟ ಸಂಯೋಜನೆ ಮಲ್ತದು ಬಿಡುಗಡೆ ಮಲ್ಪರೆಗೂ ತಯಾರಾವೊಂದಿಲ್ಲ. ಉದೆತ ಒಟ್ಟುಗು ಸಾಹಿತ್ಯದ ಬೇಲೆ ಸುಮಾರು ಮಲ್ತೊಂದಿಲ್ಲ. ಐಲೇಸ ಹುಟ್ಟಿದ್ದು ಸಂಗೀತ ಸಾಹಿತ್ಯಕ್ಕೋಸ್ಕರ. ಇದರ ಮೂಲಕ ಕುವೆಂಪು ನುತ್ತ ಒಂಜಿ ನೆಂಪು ಎಂಬ ಕವನ ಸಂಕಲನ ಮತ್ತು ಬೆನ್ಸ್ ಕಾರಿನ ಹಿಂದೆ ಎಂಬ ಕಥಾ ಸಂಕಲನ, ಗಿದ್ದಿ ಎಂಬ ನಾಟಕದ ಪುಸ್ತಕಗಳನ್ನು ಬಿಡುಗಡೆ ಮಾಡುವ ಪ್ರಯತ್ನವಿದೆ. ಹಾಗೆಯೇ ನೀರಿಳಿಸಿ ನೀರು ಉಳಿಸಿ ಎಂಬ ಸಾಮಾಜಿಕ ಜವಾಬ್ದಾರಿಯ ನೀರು ಉಳಿಸುವ ನಿಟ್ಟಿನಲ್ಲಿ ತಜ್ಞರ ಜೊತೆ ಸೇರಿ ಸಮಾಲೋಚನೆ ಕೂಡ ನಡೆಸಲಾಗಿದೆ. ಇಸ್ಕಾನ್ ಸಂಸ್ಥೆಯ ಜೊತೆಗೆ ಸೇರಿ ತುಳುವಿನಲ್ಲಿ ಭಗವದ್ಗೀತೆ ತಯಾರಾಗುತ್ತಿದೆ. ಹಾಗೆಯೇ ಜವಾಬ್ದಾರಿ ತಗೊಂಡು ನೀರು ಉಳಿಸುವ ನಿಟ್ಟಿನಲ್ಲಿ ಊರಿಗೊಂದು ಕೆರೆ, ನೀರು ಜೀವಜಲ, ಬೆಲೆ ಯಾಕಿಲ್ಲ ಎಂಬ ವಿಷಯದ ಬಗ್ಗೆ ವಿಜ್ಞಾನಿಗಳು ಮತ್ತು ಪರಿಸರ ಪ್ರೇಮಿಗಳ ಜೊತೆ ಸೇರಿ ಮಳೆ ನೀರು ಕೊಯ್ಲು, ಕೆರೆ ಉಳಿಸುವ ನಿಟ್ಟಿನಲ್ಲಿ ಕಾರ್ಯಕ್ರಮ ನಡೆಸಲಾಗುತ್ತಿದೆ. ಸಾಹಿತ್ಯ ಕ್ಷೇತ್ರದಲ್ಲಿ ಮರೆತು ಹೋದ ಹಿರಿಯರನ್ನು ಗುರುತಿಸುವ ವಿಶೇಷವಾದ ಕಾರ್ಯಕ್ರಮಗಳನ್ನು ನಡೆಸಲಾಗುತ್ತಿದೆ. ಅವರು ಸಾಹಿತ್ಯಕ್ಕೆ ನೀಡಿದ ಕೊಡುಗೆಗಳ ಮತ್ತೆ ಸಮಾಜಕ್ಕೆ ನೆನಪಿಸಲಾಗುತ್ತಿದೆ. ಅವರನ್ನು ಮತ್ತೆ ಸಮಾಜಕ್ಕೆ ಕರೆತಂದು ವಯೋಪ್ರಾಯದಲ್ಲಿ ಅವರ ಮನೆಗೆ ಹೋಗಿ ಸನ್ಮಾನ ಮಾಡಿ ವಯೋ ಸಮ್ಮಾನ್ ಎಂದು ಗೌರವಿಸುವ ವಿಶೇಷವಾದ ಕಾರ್ಯಕ್ರಮವೂ ಕೂಡ ಐಲೇಸದಿಂದ ನಡೆಯುತ್ತಿದೆ. ಮುಂಬೈಯಲ್ಲಿ ಇತ್ತೀಚೆಗೆ ನಡೆದ ವಯೋ ಸಮ್ಮಾನ್ ಕಾರ್ಯಕ್ರಮ ಸಮಾಜಕ್ಕೆ ಒಂದು ಮಾದರಿ ಕಾರ್ಯಕ್ರಮವಾಗಿದೆ. ಪ್ರತಿಷ್ಠಿತ ನಿಟ್ಟೆ ಯೂನಿವರ್ಸಿಟಿ ಜೊತೆ ಸೇರಿ ಕೊರಗರ ತುಳು ಭಾಷೆಯ ಡಿಕ್ಷನರಿ ಮಾಡುವ ಪ್ರಯತ್ನ ಕೂಡ ನಡೆಯುತ್ತಿದೆ. ತುಳು ಪಾರ್ದನ ಲೋಕದ ಪದ್ಯಗಳನ್ನು ಪುನರ್ ಸೃಷ್ಟಿ ಮಾಡುವ ಪ್ರಯತ್ನವನ್ನು ಐಲೇಸ ಮಾಡುತ್ತಿದೆ. ಈ ಎಲ್ಲಾ ಕಾರ್ಯಕ್ರಮಗಳಿಗೆ ಎಲ್ಲರೂ ಸೇರಿಕೊಂಡು ತುಳು ಕನ್ನಡ ಭಾಷಾ ಬೆಳವಣಿಗೆಗೆ ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸಬೇಕೆಂದು ಎಲ್ಲರ ಸಹಕಾರವನ್ನು ಐಲೇಸ ನಿರೀಕ್ಷಿಸುತ್ತಿದೆ. ಅಷ್ಟೇ ಅಲ್ಲ, ಎಲ್ಲರೂ ಕೂಡ ಜೊತೆಗಿದ್ದು ಇನ್ನೂ ಹೆಚ್ಚಿನ ವಿಶೇಷ ರೀತಿಯ ಕಾರ್ಯಕ್ರಮಗಳು ಮೂಡಿ ಬರುವಂತಾಗಬೇಕು ಎಂಬ ಕೋರಿಕೆಯನ್ನು ಕೂಡ ತಮ್ಮ ಮುಂದೆ ಇಡುತ್ತಿದ್ದೇವೆ. ಸಾಧ್ಯವೇ ಇಲ್ಲ ಎಂದವರಿಗೆ ಏನನ್ನೂ ಸಾಧಿಸಲಾಗದು. ಪ್ರಯತ್ನಿಸುವುದರಿಂದ ನಷ್ಟವೇನಿದೆ? ಗೆದ್ದರೆ ಸಂತೋಷವಾಗುತ್ತದೆ.
ಸೋತರೆ ಅನುಭವ ಸಿಗುತ್ತದೆ ಎಂಬ ಸ್ವಾಮಿ ವಿವೇಕಾನಂದರು ಹೇಳಿದ ಮಾತನ್ನು ನೆನಪಿಸುತ್ತಾ ಗೆದ್ದೆ ಗೆಲ್ಲುವೆವು ಎಂಬ ಭರವಸೆಯೊಂದಿಗೆ ನನ್ನ ಈ ಐಲೇಸ ಸಂಸ್ಥೆಯಿಂದ ನಡೆಯುತ್ತಿರುವ ಇವತ್ತಿನ ಈ ಕಾರ್ಯಕ್ರಮದ ಪ್ರಸ್ತಾವನೆಗೆ ಪೂರ್ಣ ವಿರಾಮವನ್ನು ನೀಡುತ್ತಿದ್ದೇನೆ. ಜೈ ತುಳುನಾಡು, ಜೈ ಕರ್ನಾಟಕ ಮಾತೆ. ಸೊಲ್ಮೆಲು ನಮ್ಮ ನಿಮ್ಮೆಲ್ಲರ ತುಳು ಕನ್ನಡಿಗರೆಲ್ಲರ ಹೆಮ್ಮೆಯ ಅಂತಾರಾಷ್ಟ್ರೀಯ ಡಿಜಿಟಲ್ ವೇದಿಕೆಯ ಆದಂತ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ಇದರ ಬಗ್ಗೆ ಸವಿಸ್ತಾರವಾಗಿ ವಿವರಿಸಿ ಹೇಳಿದ್ದಾರೆ ಶ್ರೀಮತಿ ಸವಿತಾ ಅವರು. ಅವರಿಗೆ ವಂದನೆಗಳು. ಈ ವೇದಿಕೆಯಲ್ಲಿ ಮುಖ್ಯ ಅತಿಥಿಗಳಾಗಿ ವಿ ಮನೋಹರ್ ಅವರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರಿಗೆ ಹೃತ್ಪೂರ್ವಕ ಸ್ವಾಗತವನ್ನು ಕೋರುತ್ತೇನೆ. ಅದೇ ರೀತಿ ಗಂಟು ಕಲ್ವೆರಿ ಚಿತ್ರದ ನಿರ್ದೇಶಕರು, ಮುಖ್ಯ ರೂವಾರಿ ಈ ಕಾರ್ಯಕ್ರಮದ ಸುಧಾಕರ್ ಬನ್ನಂಜೆ ಅವರು ನಮ್ಮನ್ನು ಜೊತೆಯಾಗಿದ್ದಾರೆ. ಸುಧಾಕರ್ ಬನ್ನಂಜೆ ಅವರ ಬಗ್ಗೆ ಬಹುಶಃ ಪರಿಚಯ ಮಾಡುವ ಅಗತ್ಯ ಇಲ್ಲ. ತುಳು ರಂಗಭೂಮಿಯಿಂದ ಯಕ್ಷಗಾನದಿಂದ ಪ್ರೇರಿತರಾಗಿ ಒಬ್ಬ ಅದ್ಭುತ ನಿರ್ದೇಶಕರಾಗಿ ನಮ್ಮ ತುಳುನಾಡಿನ ಕೊಡುಗೆಯಾಗಿ ಕನ್ನಡ ಚಿತ್ರರಂಗದಲ್ಲಿ ಮಿಂಚುತ್ತಿರುವವರು ಸುಧಾಕರ್ ಬನ್ನಂಜಿ. ಈ ಒಂದು ಗಂಟು ಕಲ್ವೆರಿ ಅನ್ನುವ ಚಿತ್ರವನ್ನು ನಿರ್ದೇಶಿಸಿದ್ದಾರೆ. ಈ ಸಿನಿಮಾದ ಬಗ್ಗೆ 2 ಮಾತುಗಳನ್ನು ಆಡಬೇಕಾಗಿ ನಾನು ಅವರನ್ನು ಆಹ್ವಾನಿಸ್ತಾ ಇದ್ದೇನೆ. ಈಗ ಸುಧಾಕರ್ ಬನ್ನಂಜಿ ನಮ್ಮ ಮುಂದೆ. ಮ್ಯೂಟ್ ಮಲ್ತೊಲ್ಲೆ ಸುಧಾಕರ್ ಅಣ್ಣ ಬನ್ನಂಜರ ಮ್ಯೂಟ್ ಉಲ್ಲರೀರ್ ಅನ್ಮ್ಯೂಟ್ ಮಲ್ತೊಲ್ಲೆ ಕೇನುಜಿ ಅನ್ಮ್ಯೂಟ್ ಮಲ್ ಪ್ಲೇ ಇರ್ನ ವಿಡಿಯೋ ಅನ್ಮ್ಯೂಟ್ ಮಲ್ ಪ್ಲೇ ಆಡಿಯೋ ಹಲೋ ಕೇಂಡ ಹಾ ಹಲೋ ಬನ್ನಂಜರ ಪಾತಿರ್ಲಿ ಮನೋರಂಜನಾ ಅಂದಂದಿ ಹಾ ಬನ್ನಂಜಡ ಪಣ್ಣ ಆರಡ ಪಂಡಿರಾರು ಅನ್ಮ್ಯೂಟ್ ಮಲ್ಪ ಓಕೆ ಪಲ್ಲೆ ಅಣ್ಣ ಮನೋರಂಜನ ಇರ್ಪಾತಿರ್ಲಿ. ಸುಧಾಕರ್ ಬನ್ನಂಜೆ ನಮ್ಮ ತುಳುನಾಡು ಬೊಕ ಕರ್ನಾಟಕ ಗೊತ್ತಿಪ್ಪನಂಚಿನ ಡೈರೆಕ್ಟರ್. ಎನ್ನ ಈ ಚಿತ್ರರಂಗಗೂ ಬರ್ರ ಒಂಜಿ ಮೂಲ ಪುರುಷೇ ಸುಧಾಕರ್ ಬನ್ನಂಜೆ. ಎಂಚ ಬಂಡ ಜನವಾಣಿಡ್ ಆರು ಕೆಲಸಗೂ ಸೇರಿನಾಗ ಅಲ್ಪ ಒಂಜಿ ಕಾರ್ಟೂನಿಸ್ಟ್ ನ ಅವಶ್ಯಕತೆ ಇತ್ತಂಡು. ಎಂಕ ಐಕದುಂಬು ಆರು ಎನ್ನ ಬಾವೆರ್ನ ಪ್ರಿಂಟಿಂಗ್ ಪ್ರೆಸ್ ನೋಟಿಸ್ ಆರ್ನ ಯಕ್ಷಗಾನದ ಕಾರ್ಯಕ್ರಮ ನಾಟಕದ ಕಾರ್ಯಕ್ರಮದ ನೋಟಿಸ್ ಪ್ರಿಂಟ್ ಮಲ್ಪಾರ ಎನ್ನ ಬಾವೆರ್ನ ಪ್ರೆಸ್ ಗೆ ಬರಂದಿತ್ತಾರೆ. ಅಂಚ ಎಂಕ ಗುರ್ತಾದ ಫ್ರೆಂಡ್ ಆದ್ ಎಂಚ ಯಾನ್ ಎನ್ನ ಕಾರ್ಟೂನ್ ಪೂರ ತೋಜನಗ ಜನವಾಣಿಡ್ ಒಂಜಿ ವೇಕೆನ್ಸಿ ಉಂಡು ಬಲ ಮಾರೆ ಅದು ಕಂಡೇರು. ಸೊ ಅಂಚೆ ನನಗೆ ಕೆಲಸ ಸೇರ್ಸಾದ ಅಲ್ಪ ಆ ಜನವಾಣಿ ಹಿಡಿದು ಎಂಕ್ ಸಿನಿಮಾ ರಂಗಗೆ ಎಂಟ್ರಿ ಆರ ಒಂಜಿ ಕಾರಣ ಅಂಚಾದ ಬನ್ನಂಜೆ ಎಂಕ್ ಅಲ್ಪದಿಂಚ ಎಂಕ್ ಆತ್ಮೀಯ ಒಂಜಿ ದೋಸ್ತಿ ಆಂಡ್ 40 ವರ್ಷ ಆಂಡ್ ಎಂಕ್ಲ ಫ್ರೆಂಡ್ಶಿಪ್ ಬೊಕ್ಕ ಐತೆ ಈ ಗಂಟು ಕಲ್ವೆರಿಂದ ಸಿನಿಮಾ ಮಲ್ತದೆ ಐಕೆ ಯಾನ್ ಮ್ಯೂಸಿಕ್ ಮಲ್ತದೆ. 4 ಪದ್ಯ ಉಂಡು ಈ ಸಿನಿಮಾಡು. ಬೊಕ್ಕದ ಈ ಸಿನಿಮಾ ಆಕ್ಚುಲಿ ಕನ್ನಡೋಡು ಒಂಜಿ ಎಡ್ಡೆ ಡೈರೆಕ್ಟರ್ ಆವಡಿತ್ತಂದು ತುಳುಟ್ಟು ಅಂಡ ಒಂಜಿ 4 ಸಿನಿಮಾ ಮಲ್ತದೇರು. ಇಂದು ಈ ಸಿನಿಮಾಲ ಒಂಜಿ ತಮಾಷೆದ ಸಿನಿಮಾ ನೆಟ್ ಪೂರ ಪುದರ್ ಪಡೆನ ಕಲಾವಿದರು ಈ ಸಿನಿಮಾ ಉಳ್ಳೇರು. ಸಂಗೀತ ಸಾಹಿತ್ಯ ಬನ್ನಂಜೇರ್ಲ ಬರೀತಾರೆ ನೆಟ್. ಬೊಕ್ಕ ಯಾನ್ಲ ಒಂಜಿ 2 ಪದ್ಯ ಯಾನ್ ಬರೀತಾರೆ 2 ಪದ್ಯ ಬನ್ನಂಜೇರ್ ಬರೀತಾರೆ. ಬೊಕ್ಕದ ಡೀಟೇಲ್ ಬನ್ನಂಜೇರ್ ಪಂಪೇರು. ಸುಧಾಕರ್ ವೇರ್ ಆರ್ ಯು? ಒಂಜಿ ಮಹತ್ವಾಕಾಂಕ್ಷದ ಗಂಟು ಕಲ್ವೆರಿ ಚಿತ್ರದ ಬಗ್ಗೆ ಇರು ಪನೋಡು. ಈ ಚಿತ್ರನು ನಮ್ಮ ಮಾತೆರ್ಲ ತುಳುವೇರಿ ಸುಮಾರು ವರ್ಷ ಬಾರಿ ಕಾತೊಂದುಲ್ಲ ಯಾಪ ಬರ್ಕೊಂಡ್ಬಂಡದು. ಅಂಚನೆ ಈ ಚಿತ್ರಗೂ ನಮ್ಮರೆ ಆಯ್ನ ರಾಜಾರಾಮ್ ಶೆಟ್ರು ಅವ್ರು ಬಹುಶಃ ಒವೇ ಒಂಜಿ ನೆಟ್ ಕಮರ್ಷಿಯಲ್ ಉದ್ದೇಶದ ಅಂತೆ ನಮ್ಮ ತುಳುತ್ತ ವಿಲೇಚಲ್ಗೆ ಓಡಾದು ಆರು ನೆಕ್ ಸಾಥ್ ಕೊರ್ತೇರು. ಅಂಚ ಈರು ನಿರ್ದೇಶನ ಮಲ್ದಾರೆ. ಅಂಚನೆ ಮನೋಹರಣ್ಣೆ ನೆಕ್ ಬಾರಿ ಪೊರ್ಲುದ ಸಂಗೀತ ಕೊರ್ತೇರು. ಈ ಚಿತ್ರ ಖಂಡಿತ ಪಾನ್ ಇಂಡಿಯಾ ಲೆವೆಲ್ ಹೋಗುಂಡು ಬಂಪಿನ ಭರವಸೆ ಖಂಡಿತ ಉಂಟು. ಅಂಚದ ಈ ಚಿತ್ರದ ಬಗ್ಗೆ ಇತ್ತೆ ಕೊಲಬ್ ಮಲ್ಪೋಟ್ ಪಣದಿ ಅನ್ ಬನ್ನಂಜೆ ಸರಡ ವಿನಂತಿ ಮಾಡ್ತೊಂದುಲ್ಲೆ. ಮಾತ್ರೆಗಳ ನಮಸ್ಕಾರ. ಈ ಗಂಟು ಕಲ್ವೇರು ಈ ಸಿನಿಮಾ ಒಂತ ಬೇಗನೆ ರಿಲೀಸ್ ಆವಡಿತ್ತಂಡು.
ಕಾರಣಾಂತರಡು ಅಂತ ತಡಾಂಡ್ ತುಳು ಚಿತ್ರರಂಗದ ಇತಿಹಾಸಡು 200 ಜನರದ್ದು ಹೆಚ್ಚಿನ ಕಲಾವಿದರು ಈ ಸಿನಿಮಾಡು ನಟನೆ ಮಲ್ತೇರು. ಯಾನೊಂದಿನ ತುಳುತ ಶೋಲೆ ಬಣದಲ್ಲಿ ಎತ್ತಂಡ ಅವು ಅತಿಶಯೋಕ್ತಿ 10 ಬಣದ ಎಣ್ಣಿದೆ. ತುಳು ಚಿತ್ರರಂಗದ ಪ್ರತಿಭಾವಂತ ಕಲಾವಿದರ ನಗಲ್ನ ದಂಡು ನೆಟ್ಟುಂಡು. ನವೀನ್ ಪಡೀಲಿಡು ಬಸದು, ಅರವಿಂದ ಬೋಳರ್, ವಾಮಂಜೂರು, ಸಂದೀಪ್ ಶೆಟ್ಟಿ ಮಾಣಿವೆಟ್ಟು, ಉಮೇಶ್ ಮಿಜಾರ್, ಸುಂದರ್ ರೈ ಮಂದಾರ, ರವಿ ಸುರತ್ಕಲ್, ಆಯ್ಡ್ಬೇಕ ಗಿರೀಶ್ ಶೆಟ್ಟಿ, ನಾಗೇಶ್ ಶೆಟ್ಟಿ, ಕ್ಲಾಡಿ ಡಿಲ್ಲಿಮಾ, ಬಕ ದೇವೇರ್ ಖ್ಯಾತಿದ ಸುಧೀರ್ ಕೊಠಾರಿ, ಇಂಚ ಸುಮಾರು ಜನ ಕಲಾವಿದರ ನಗಲಲ್ಲಿ. ಆರ್ಯನ್ ಶೆಟ್ಟಿ ಈ ಚಿತ್ರದ ನಾಯಕಿ, ಬೊಕ್ಕ ಸ್ಮಿತಾ ಸುವರ್ಣ ಈ ಚಿತ್ರದ ನಾಯಕಿ. ಈ ಚಿತ್ರಡು 200 ಜನಟ್ಟು 100 ಜನಕ್ಕೂ ಡಯಲಾಗ್ ಉಂಟು. ಈತ ಜನ ಆರ್ಟಿಸ್ಟ್ಗಳನ್ನು ಒಟ್ಟು ಪಾಡ್ದು ಸಿನಿಮಾ ಮಲ್ಪುನ ಬಣ್ಣಗ ಅವಂತ ಕಷ್ಟದ ಕೆಲಸ ಯಾಕೆಂದಾಗ ಮಾತಿರಲ್ಲ ಮಹಾನ್ ಕಲಾವಿದರ ನಗಲು. ಬೊಕ್ಕ ತುಳು ಸಿನಿಮಾ ರಂಗೋಡು ನಿಗಲಿ ಗೊತ್ತಿತ್ ಲೆಕ್ಕ ಬಯ್ಯವನಗ ಪಾಪ ನಾಟಕ ಒಪ್ಪುಂಡಗಲಿಗೆ ಆಡ ಒಂಜಿ ಸಂತೋಷ ಬಣ್ಣಗ ಪ್ರತಿ ಒಂಜಿ ಮಲ್ಲ ಕಲಾವಿದರುಪ್ಪಡು ಎಲ್ಲೇ ಕಲಾವಿದರುಪ್ಪಡು ಎಂಗಳಿಗೆ ಸಂಪೂರ್ಣ ಸಹಕಾರ ಕೊಡ್ತೇವೆ. ಅವನೇ ನೀನಿ ಎನ್ನೋಡಪ್ಪ ಈ ಸಿನಿಮಾ ಮಲ್ಪೆರ ಪಿದಾಡ್ನಾಗ ಎಂಗ ರಾಜಾರಾಮ್ ಶೆಟ್ಟಿ ಉಪ್ಪಳ, ಅಂಚನೆ ಗಿರೀಶ್ ಎಸ್ ಪೂಜಾರಿ, ಬಕ್ಕ ಮಮತಾ ಎಸ್ ಬನ್ನಂಜೆ, ಕೃತಿಯಾರ್ ಶೆಟ್ಟಿ, ಬೊಕ್ಕ ಮುಗುಳು ಮಾತ ಎಂಕ್ ಆರ್ಥಿಕದ ಸಹಾಯ ಮಲ್ತೆ. ಬೊಕ್ಕ ಎನ್ನ ಅಣ್ಣೆ ಮನೋಹರ್ ಅರೆಗಡೆ ಬಡಿನಕ 40 ವರ್ಷದ ಎಂಕಲ್ನ ಒಡನಾಟ, ಅಂಚಿನ ಒಂಜಿ ಎಂಕಲ ಸ್ನೇಹ ಇನಿಕ್ಕಲ ಒರಿಯನ್ನು ಬೈದನು ಆರು ಬಾರಿ ಒಂಜಿ ಪೊರ್ಲುದ ಮ್ಯೂಸಿಕ್ ಕೊರ್ತೀರು. ಅಂಚೆನೆ ಈ ಸಿನಿಮಾಗು ಕೌರವ ವೆಂಕಟೇಶ್ ಬಾರಿ ಶೋಕದ ರಡ್ಡು ಫೈಟ್ ಕಂಪೋಸ್ ಮಲ್ದೇರು. ಬೊಕ್ಕ ಗಿರೀಶ್ ಕುಮಾರ್ ಎಡಿಟ್ ಮಲ್ದೇರು, ತಮ್ಮ ಲಕ್ಷ್ಮಣರು ನೆಕ್ ಆರ್ಟ್ ವರ್ಕ್ ಮಲ್ದೇರು. ಅಂಚೆನೆ ಶಂಕರ್ ಬೊಕ್ಕ ರವಿ ಕಿಶೋರ್ ನೆಕ್ ಛಾಯಾಗ್ರಹಣ ಮಲ್ದೇರು. ಐತೊಟ್ಟುಡು ಪ್ರಶಾಂತ್ ಎಳ್ಳಂಪಳ್ಳಿ ಬೊಕ್ಕ ರಾಮದಾಸ್ ಸಸೀತು ಮುಗುಳು ರಡ್ಡು ಜನ ಎನ್ನ ಸಹಾಯಕರಾದ ಮಸ್ತ್ ಬೆಂತೇರು. ಈ ಚಿತ್ರಡು ಈ ವಿಶೇಷ ಬಣ್ಣಗ ಬೇತೆ ಬೇತೆ ಚಿತ್ರಡು ನಾಯಕರಾದ ನಟಿಸಿದಗಲು ಮೂಲ ಈ ಪ್ರಧಾನ ಪಾತ್ರಡು ನಟಿಸಿದ್ದೇರು. 13 ಜನ ನಾಯಕರ ನಗಲು ಈ ಚಿತ್ರಡು ಉಳ್ಳೇರು. ಅವು ಬಾರಿ ವಲ್ಲ ಒಂದು ವಿಶೇಷ. ನವೀನ್ ಪಡಿಲ್ಲ ಹೀರೋ ಆದ ಮಲ್ದೇರು, ಅರವಿಂದ್ ಬೋಳಾರ್ ಮಲ್ದೇರು, ಅವಿಡಕ್ಕ ವಾಮಂಜೂರ್ಲ ಹೀರೋ ಆದ ಮಲ್ದೇರು, ಸಂದೀಪ್ ಶೆಟ್ಲಿ ಹೀರೋ ಆದ ಮಲ್ದೇರು, ಯಾನ್ಲ ಹೀರೋ ಆದ ಮಲ್ದೆ, ಪ್ರೇರಣೆ ಹೀರೋ ಆದ ಮಲ್ದೇರು, ಉಮೇಶ್ ಮಿಜಾರ್ ಹೀರೋ ಆದ ಮಲ್ದೇರು, ಸುಧೀರ್ ಕೊಠಾರಿ ಹೀರೋ ಆದ ಮಲ್ದೇರು, ಅಂಚೆನೆ ಅಥರ್ವ ಪ್ರಕಾಶ್ ಹೀರೋ ಆದ ಮಲ್ದೇರು, ಪ್ರಣವ್ ಹೆಗಡೆ ಹೀರೋ ಆದ ಮಲ್ದೇರು, ಅಂಚೆನೆ ಶ್ರೀಕಾಂತ್ ಶೆಟ್ಟಿ ಹೀರೋ ಆದ ಮಲ್ದೇರು, ಆರ್ಯನ್ ಶೆಟ್ಟಿ ಹೀರೋ ಆದ ಮಲ್ದೇರು. ಬ್ಯಾತೆ ಪಿಕ್ಚರ್ಡ್ ಹೀರೋ ನಕಲು ಈ ಪಿಕ್ಚರ್ಡ್ ಒಂಜಾದ ಬೆಂತಿನವು ಈ ಸಿನಿಮಾದ ಬಾರಿ ಮಲ್ ಒಂಜಿ ವಿಶೇಷ. ಈ ಸಿನಿಮಾ ಡಿಸೆಂಬರ್ 21ನೇ ತಾರೀಕಿಗೆ ಪ್ರಪಂಚದಾದ್ಯಂತ ದಗನಿತ ತುಳು ಪಣ್ಣ ಪೂರ ಕಡೆಕ್ಲ ಪೋನುಂಡು. ಕಾಲಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಂತೆ ಬೆಂಗಳೂರು ಉಪ್ಪೆರೆಯವು, ಬೊಂಬೈ ಉಪ್ಪೆರೆಯವು, ಮೈಸೂರು, ಡೆಲ್ಲಿ ಅಂಚೆನೆ ಪರದೇಶೋಡ್ಲ ಈ ಸಿನಿಮಾನು ಬಿಡುಗಡೆ ಮಲ್ಪೆರೆ ಎಂಗ್ಲು ಪ್ರಯತ್ನ ಮಲ್ತೊಂದುಲ್ಲ. ಇನಿ ಸುರುತ ಲೀರಿಯೋ ಲಿರಿಕಲ್ ಆಡಿಯೋ ಇನಿ ರಿಲೀಸ್ ಆವೊಂದುಂಡು. ಒಂತ ಸಮಯ ಬಕ್ಕ ರಡ್ನೆದ ಅಂಜನೇಕ ಮೂಜಿನೆದ ಅವೆಡ್ ಬಕ್ಕ ಒರಿಜಿನಲ್ ಆಡಿಯೋ ವಿಡಿಯೋ ಲೈಕ್ ರಿಲೀಸ್ ಮಲ್ತೊಂದುಲ್ಲ. ನಿಕಲ್ಲ ಮಾತೆರ್ನ ಈ ಪ್ರೋತ್ಸಾಹ ತಿಕ್ಕಂಡ ಈ ಸಿನಿಮಾ ಬೊಕ್ಕ ಸಿನಿಮಾ ಫುಲ್ ಕಾಮಿಡಿ ಉಂಡು, ಒಂಜಿ ತುಳುನಾಡದ ಸೆಂಟಿಮೆಂಟ್ ಉಂಡು, ತುಳುನಾಡದ ಬದುಕದ ಬಗ್ಗೆ ಕಥೆ ಮೆಲ್ಪಿನ ಉಂಡು, ಒಪ್ಪಪುಟಿನ ಪಲಯಲ ತಂಗಡಿನ ಮೋಕೆದ ತುಡರ ನೆಟ್ಟುಂಡು. ಅಂಚ ನಮ್ಮ ತುಳುನಾಡದ ಕಲ್ಚರ್ನ ಬಿಡುದು ಈ ಸಿನಿಮಾ ಪೋತುಜಿ ಅವೊಂಜಿ ಸಂತೋಷ ಡ್ಯಾನ್ ಬಣಂದುಲ್ಲ. ಬೊಕ್ಕ ಈ ಸಿನಿಮಾ ಅವನಾಗ ಸುಮಾರು ಜನ ಎಂಕ್ ಮಸ್ತ್ ಜನ ಹೆಲ್ಪ್ ಮಲ್ದೇರು. ಆಗಲೇನ ಮಾತಿರಲ್ಲ ಈ ಸಂದರ್ಭಡು ಯಾನ್ ನೆನತೊಂದುಲ್ಲ. ಬೊಕ್ಕ ಈ ಪದ್ಯವನ್ನು ಬಿಡುಗಡೆ ಮಲ್ಪುನಂಚಿನ ಐಲೇಸ ಮಹಾನ್ ಮಲ್ಲ ಒಂಜಿ ಸಂಸ್ಥೆ ಒಂದು ನೆತ್ತ ಸುಧಾಕರ್ ಶೆಟ್ಟಿ ಉಪ್ಪೆರೆಯವು, ರಮೇಶ್ ಚಂದ್ರ ಉಪ್ಪೆರೆಯವು, ಶಾಂತರಾಮ್ ಶೆಟ್ಟಿ ಉಪ್ಪೆರೆಯವು, ಅಂಚನೆ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಉಪ್ಪೆರೆಯವು, ಬೊಕ್ಕ ಸುಮಾರು ಜನ ನೆತ್ತ ಕಾರ್ಯಕರ್ತ ಉಪ್ಪೆರೆಯವು ನಿಗಲೆಗ ಮಾತಿರೆಗ್ಲ ಎನ್ನ ಉಡಲ್ ದಿಂಜಿದ ಸೊಲ್ಮೇಲು ನಮಸ್ಕಾರ. ಸೊಲ್ಮೇಲು ಸರ್ ಇರೆಗ್ಲ ಸೊಲ್ಮೇಲು ಅಂಚನೆ ಇರೆಗ್ಲ ಅಭಿನಂದನೆ.
ಗಂಟು ಕಲ್ವೇರು ಪನ್ಪನ ಒಂಜಿ ಪುದಾರೆ ಬಾರಿ ಕುತೂಹಲಕಾರಿ ಐಟ್ಲ ಇರ್ ಪಂಡರು 200 ಜನ ತುಳುನಾಡದ ಸ್ಟಾರ್ ಕಲಾವಿದರ್ ನೆಟ್ ಪಾತ್ರ ಮಲ್ದೇರು ಅಂಚನೆ 13 ಜನ ಹೀರೋಸ್ ನೆಟ್ ಪಾತ್ರ ಮಲ್ದೇರು ಪನ್ಪನವು ನನಾತ್ ಕುತೂಹಲನು ಕೆರಳಿಸ ಒಂದುಂಟು ಅಂಚ ಖಂಡಿತ ಈ ಸಿನಿಮಾ ಖಂಡಿತ ಸಕ್ಸಸ್ ಆಪುಂಡು ಪನರ ಬಯಕ್ವೆ ಇತ್ತೆ ಮುಖ್ಯ ಕಾರ್ಯಕ್ರಮ ಈ ಸಿನಿಮಾದ ಪೊರ್ಲುದ ಒಂಜಿ ಪದನು ನಮ್ಮ ಐಲೆಸದ ಒರಿ ಪ್ರತಿಭೆ ಆಯ್ನಂಚಿನ ಸುಧಾಕರ್ ಶೆಟ್ಟಿ ಕಡಲ್ ದುಡಲ್ ಖ್ಯಾತಿದ ಸುಧಾಕರ್ ಶೆಟ್ಟಿ ಮೇರು ಪದ ಪಂತೆರು ಆ ಪದತ್ತ ಬುಡುಗಡೆ ಆಪಿನಂಚಿನ ಒಂಜಿ ಪೊರ್ಲುದ ತೆಳಿಗೆ ಅವೇನೆ ನಮ್ಮ ಐಲೆಸದ ಅಂತಾರಾಷ್ಟ್ರೀಯ ರಾಯಭಾರಿ ನಮ್ಮ ಸಾರಥಿಲು ಮಾತ ತುಳು ಕನ್ನಡ ಸಂಘಟನೆದ ಒಂಜಿ ಸ್ನೇಹದ ಕೊಂಡಿ ನಮ್ಮ ಹಿರಿಯಣ್ಣರ ಆಯ್ನಂಚಿನ ಸರ್ವೋತ್ತಮ ಸೆಟ್ರು ಆರ್ನ ಅಭಯಸ್ತೋಡು ಬುಡುಗಡೆ ಮಲ್ಪೋಡ್ ಪಂಡದು ಅರೆಡ ಭಿನ್ನಯ ಮಲ್ತೊಂದುಲ್ಲೆ ಬುಡುಗಡೆ ಮಲ್ತಿ ಬೊಕ್ಕ ಪ್ಲೇ ಮಲ್ಪೋರೆ ಬೊಕ್ಕ ಗೋಪಾಲ್ ಪ್ಲೇ ಮಾಡ್ತಾರೆ ಮಾತ್ರಲ್ಲ ಐಲೇಸದ ರೂವಾರಿ ಆಯ್ನಂಚಿನ ನಮ್ಮ ಅಧ್ಯಕ್ಷರಾಯನ ರಮೇಶ್ ಚಂದ್ರಣ್ಣ ಶಾಂತರಾಮಣ್ಣ ಸುಧಾಕರಣ್ಣ ಪೇತ್ರಿ ವಿಶ್ವನಾಥಣ್ಣ ಅಂಚನೆ ಗೋಪಾಲಣ್ಣ ಮಾತಾರಲ್ಲ ವೇದಿಕೆ ಇಡುತ್ತ ಮಾತಾಡಲ್ಲ ವೇದಿಕೆ ಇಡ ಮಲಮಲ್ಲ ಗಣ್ಯರಲ್ಲಿರು ಅಗಲೆ ಮಾತ ಸೊನ್ನೆಲ್ಲ ಸಂದಾದು ಗಂಟು ಕಲ್ವೆರು ತುಳು ಚಿತ್ರದ ಪದ ಬುಡುಗಡೆ ಅವನಿನಿ ಲೋಕಾರ್ಪಣೆ ಮಲ್ಪನ ಈ ಒಂಜಿ ಗಳಿಗೆಡು ಐಲೇಸ ಡಿಜಿಟಲ್ ವೇದಿಕೆಡು ಉಂದೆನ್ನು ಬುಡುಗಡೆ ಮಲ್ಪರೆ ಎಂಕ್ ಬಾರಿ ಸಂತೋಷ ಅವನ್ನುಂಡು ನಿಗಲಿಗೆ ಮಾತ ಅಭಿನಂದನೆದು ಪ್ಲೇ ಮಲ್ಪಲೆವೆನ್ ಬೊಕ್ಕ ಪಾತ್ರವೆನ್ ಈ ಪೊರ್ಲುದ ಈ ಮೋನೆಡು ಮುಗುರು ತೆಲಿಕೆನು ತೂಯನೆ ತೆಲಿಕೆಗೆ ಮನಸ್ಸಲಾರಲಿ ಪೂವ ನಲಿತೊಂದುಂಡು ತುಲಯ ತೆಲಿಕೆಗೆ ಮನಸ್ಸಲಾರಲಿ ಪೂವ ನಲಿತೊಂದುಂಡು ತುಲಯ ಈ ಪೊರ್ಲುದ ಈ ಮೋನೆಡು ಮುಗುರು ತೆಲಿಕೆನು ತೂಯನೆ ಪನಿರೆಗ ಒಂದೇ ಕಾತಿನ ಸಾರ ಪಾತೆರ ನಲಿಪುನ ದುಂಬಿದ ಮೋಕೆದ ಮುತ್ತು ಸಾಗರ ಬುಡುಪೆಯ ಯಾನಾಚಿಕೆ ಪಂಪೆ ಕೇನ್ಲಯ ಈ ದಾಂತಿನ ಸೃಷ್ಟಿಲ ಎಂಕ ಕೊರ್ಚಿಯ ಎನ್ನ ಕಣ್ಣ ನಿಲ್ಕೆ ಪ್ರತಿಬಿಂಬ ನಿನ್ನವೇಯ ಈ ದಾಂತ ಎಂಕು ಬದುಕು ಇಜ್ಜಿಯ ಈ ಪೊರ್ಲುದ ಈ ಮೋನೆಡು ಮುಗುರು ತೆಲಿಕೆನು ತೂಯನೆ ತೆಲಿಗೆಗೆ ಮನಸ್ಸಲಾರಲಿ ಪೂವ ನಲಿತೊಂದುಂಡು ತುಲಯ
ತೆಲಿಗೆಗೆ ಮನಸಲಾರಲಿ ಪೂವ ನಲಿತೊಂದುಂಡು ತೂಲಯ ನರ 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 ನಿನ್ನ ರಾಗಗು ಎನ್ನ ತಾಳಯ ನಿದಿರೆದ ಉಲಯಿಲ ಮಲ್ಪುವೆ ನಿನ್ನ ಧ್ಯಾನಯ ಕರಿದಿನ ದಿನವಂತೆ ತಿರುಗ ತೂಕಯ ಬರುತ್ತಿನ ದಿನ ಸುಖ ಪಂಡದ ಖುಷಿಯಾಕಯ ದಾಯಕ ಪೊಡುಯ ಅನುಕೂಲ ಕಾಲ ಉಂದುಯ ಬೇಗ ಸೇರುಗಯ ಈ ಬದುಕು ಸಾರ್ಥಕಯ ಈ ಪೊರ್ಲುದ ಈ ಮೋನೆಡು ಮುಗುರು ತೆಲಿಕೆನು ತೂಯನೆ ತೆಲಿಗೆಗೆ ಮನಸಲಾರಲಿ ಪೂವ ನಲಿತೊಂದುಂಡು ತೂಲಯ ತೆಲಿಗೆಗೆ ಮನಸಲಾರಲಿ ಪೂವ ನಲಿತೊಂದುಂಡು ತೂಲಯ ನಮಸ್ಕಾರ ಮಾತ್ರಲ್ಲ ಸೊಲ್ಮೆಲು ಇದನ್ನು ಸ್ವಲ್ಪ- ಪೊರ್ಲುದ ಒಂದು ಒಂಜಿ minute. ಪದನು ಲೋಕಾರ್ಪಣೆ ಮಲ್ತಿನ ಸರ್ವೋತ್ತಮಣ್ಣಗ್ ಅಂಚನೆ ರಡ್ಡು ಪಾತೆರ ಪಂಡು ಇರಡ ಭಿನ್ನಯ ಮಲ್ತೊಂದುಲ್ಲ ಪದ ಬಾರಿ ಪೊರ್ಲು ಗಂಟೆಡು ಮೂಡುದು ಓದುಂಡು ವಿಶ್ವನಾಥಣ್ಣ ವೇದಿಕೆಡು ಮಸ್ತ್ ಜನ ವಿದೇಶದಗಳು ಮೂಲ ಉಳ್ಳೇರು ನೆಟ್ ನಮ್ಮ ಕುವೈಟ್ ಹಿಡ್ದು ರವಿಯಣ್ಣ ಉಳ್ಳೇರು ನಮ್ಮ ಅಂಚನೆ ಸೌದಿ ಅರೇಬಿಯಾ ಹಿಡ್ದು ನಮ್ಮ ನರೇಂದ್ರಣ್ಣ ಉಳ್ಳೇರು ಕುವೈಟ್ ಹಿಡ್ದು ಕಿದಿಯೂರು ಉಳ್ಳೇರು ಆಸ್ಟ್ರೇಲಿಯಾ ಹಿಡ್ದು ನಮ್ಮ ಸುರೇಶ್ ಪೂಂಜರ್ ಉಳ್ಳೇರು ಅಂಚನೆ ಅಮೆರಿಕೋಡು ಮಸ್ತ್ ಜನ ಉಳ್ಳೇರು ನಮ್ಮ ಶ್ರೀವಲ್ಲಿ ರೈ ಬತ್ತುಬಯ್ಯರು ಅಂಚನೆ ಒಮಾನ್ ಹಿಡ್ದು ರಮಣಣ್ಣನೆ ಉಳ್ಳೇರು ಮೊಗಲಿಡ ಮಾತ ನಮಸ್ಕಾರ ಮಲ್ತೊಂದು ವೇದಿಕೆಡು ಅವತ್ತನ್ನ ಮಲ್ಲ ಮಲ್ಲ ಗಣ್ಯರು ಉಳ್ಳೇರು ಸಾಧಾರಣ 116 ಜನ ವೇದಿಕೆಡು ಉಳ್ಳೇರು ಆಗಲೇ ಮಾತ ನಮಸ್ಕಾರ ಮಲ್ತೊಂದು ಪದ ಬಾರಿ ಲಾಯ್ಕ್ ಮೂಡುದು ಬೋದುಂಡು ಅಂಚನೆ ಗಂಟು ಕಲ್ವೆರು ಈ ಪಿಕ್ಚರ್ ಈ ಟೈಟಲ್ ದಯ ಕೊಡ್ತೀನಿ ಪಣದ ನಂಗೆ ಪಣಿಜರು ಅಂಡ್ ಅವೇನ್ ಪೊರ್ಲು ಗಂಟೆಡು ಬುಡ್ಪಾದ ನಂಗೆ ತೆರಿಪಾಯರು ನಮ್ಮ ನಿರ್ದೇಶಕರಾಯನ ನಮ್ಮ ಬನ್ನಂಜೆ ಆ ಪೊರ್ಲು ಗಂಟೆಡು ತೆರಿಪಾಯರು 100-200 ಜನ ಮುಟ್ಟ ಆಯ್ತು ಅಭಿನಯ ಮಲ್ತೊಂದುಳ್ಳೇರು ಮಲವಲ್ಲ ಕಲಾವಿದರಾಯ್ತು ಉಳ್ಳೇರು ಬಂಡೇರು ಈ ಸಿನಿಮಾ ಈ ಚಿತ್ರ ಯಶಸ್ವಿ ಅವರೇ ದಾಲ ಒಂಜಿ ಕೋಡಿಗೆ ಇಜ್ಜಿ ಪಂಪಿನವನ್ನ ಆರು ತೆರಿಪಾಯರು ನಂಗೆ ಅಂಚನೆ ಈ ಲೇಸಿಡು ಉಪಸ್ಥಿತು ಪುನಃ ಖ್ಯಾತ ಸಂಗೀತ ನಿರ್ದೇಶಕರಾಯನ ಮನೋಹರ್ ಸರ್ ಉಳ್ಳೇರು ನಮ್ಮೊಟ್ಟು ಅರ್ನ ಸಂಗೀತದೊಟ್ಟು ನಮ್ಮ ಪಾತ್ರೆ ಗೀಜಿ ಬೊಕ್ಕ ಅಂಚನೆ ಖ್ಯಾತ ಗಾಯಕರೇನ ರಮೇಶ್ ಚಂದ್ರನ್ ಉಳ್ಳೇರು ನಮ್ಮ ತುಳು ಈ ಪದನು ಪೊರ್ಲು ಗಂಟೆಡು ಪೊರ್ಲುದ ರಾಗೋಡು ನಂಗೆ ತೆರಿಪಾಯನಾರು ನಮ್ಮ ಅರ್ನ ಸುರುತ್ತ ತುಳುನಾಡುದ ಪೊರ್ಲು ತೂಲೆ ಪಂಪಿನ ಒಂಜಿ ಪದ್ದದ ಖ್ಯಾತಿ ನಮ್ಮ ಸುಧಾಕರಣ್ಣೆ ಆರಿ ಪೊರ್ಲು ಗಂಟೆಡು ಪದನು ಪಂತೆರು ಒಂದು ಸುರುತ ಪದ ನನ್ನ 3-4 ಪದ ಉಂಡು ಪಂಡೆರು ಖಂಡಿತ ಈ ಸಿನಿಮಾಗು ಗೆಲುವುದಕ್ಕರೆಗೆ ಸಾಧ್ಯ ಉಂಡು ಪಂಪಿನ ನಿಗಲ ತೆರಿಪದು ಈ ಸಿನಿಮಾದ ನಿರ್ದೇಶನ ಮಲ್ದಿನಾರು ಸುಧಾಕರ್ ಬನ್ನಂಜೆ ಅರ್ನ ಪಾತ್ರಡು ಗೊತ್ತಪಂಡು ಆರು ಏತು ಮಲ್ಲ ಅನುಭವಿ ಪಣದು ಅರ್ನ ಪುದರಿ ಅನ್ನ ಮಸ್ತ್ ಕೇಂದ್ರ ಈತ ನೆಡ್ದುಂಬು ಇಂಟ್ರೊಡಕ್ಷನ್ ಮಲ್ಪನ ಪಂಡೆರು ಆರು ಐನಾಜಿ ತುಳು ಪಿಕ್ಚರ್ಲ ಮಲ್ದಿರು ದುಂಬು ಪಣದು ಅಂಚಾದು ಪನಗ ಈ ಸಿನಿಮಾ ಅರ್ನ ನಿರ್ದೇಶನ ಮೂಡು ಬೈದುಂಡು ಅಂಚನೆ ದೊಡ್ಡ ಪಾಡ್ದಿನಾರು ನಮ್ಮ ರಾಜಾರಾಮಣ್ಣೆ ಉಪ್ಪಳ ರಾಜರಾಮ ಶೆಟ್ರು ಐತೊಟ್ಟುಡು ಜೊತೆ ಕೈ ಜೋಡಿಸಿನಾರು ನಮ್ಮ ಮೆರ್ನ ಬನ್ನಂಜನ ಬಿಡದಿ ತೋಜಿನಾರು ಮಮತಕ್ಕ ಅವತ್ತಂದೆ ಮಾತ ಕಲಾವಿದರು ನೆಟ್ಟು ಏರು ಮತ ಕಲಾವಿದರು ಸೇರಿದರು ನಮ್ಮ ತಾಂತ್ರಿಕ ವೃಂದ ನೆಟ್ಟು ತಾಂತ್ರಿಕ ವೃಂದ ಫೋಟೋಗ್ರಫಿ ಅವ್ರ ಪರ ಕ್ಯಾಮರಾಮ್ಯಾನ್ ಆದ ಪರ ಆಗಲೇ ಮಾತ ಶುಭನು ಹಾರೈಸದು ಈ ಸಿನಿಮಾ ಎಡ್ಡ ರೀತಿಯ ಮೂಡುದು ಬರಡು ಲೋಕರ್ಮೆ ಈ ನತ್ತ ಪುದರ್ ಪಸರೊಂದುಪ್ಪಡು 100 ದಿನೊಡ್ಲ ಹೆಚ್ಚು ಸುರುತ್ತ ಸತ್ಯವನ್ನು ಬಲಿಪಾಡು ಅವತ್ತಂದ ಮಾತ ತುಳು ಕನ್ನಡಿಗರನ್ನು ವಿನಂತಿ ಪಣ್ಣಗ ಈ ಸಿನಿಮಾನು ಗೆಂದಾದ ಕೊರಡು ಪಣದು ಮಾತ ತುಳು ಕನ್ನಡಿಗರ ಯಾನು ವಿನಂತಿ ಮಲ್ತೊಂದು ತುಳು ಸಿನಿಮಾ ಖಾಲಿ ಉಡುಪಿ ಮಂಗಳೂರು
ಮುಂಬೈ ಮಾತು ನಡಪಂದೆ ಪರದೇಶ ಅರ್ಬನ್ಲಕ ಪರದೇಶ ದುಬೈ ಅವತಂದೆ ದುಬೈ ಕುವೇಟ್ ಬಹರೇನ್ ಒಮಾನ್ ಸೌದಿ ಅರೇಬಿಯಾ ಅಂಚನೆ ಅಮೆರಿಕ UK ಪ್ರತಿಯೊಂದು ಕೊಡ್ಲಿಲ್ಲ ಆಸ್ಟ್ರೇಲಿಯಾ ಕೊಡಲಿದೆ ಇಂಚ ಮಾತ ಕೊಡ್ಲಿಲ್ಲ ಒಂದು ಪ್ರಚಾರ ಅದು ಅವನ ಎಡ್ಡ ಜನಕಲ್ನ ಕೈಟ್ ಕೊಡ್ದು ಅವನ್ ಪ್ರಚಾರ ಮಲ್ತದು ಎಡ್ಡ ರೀತಿಡ್ ಅವು ಬಲಿಪಡು ಪಣದು ಆ ನಮ್ಮದಿನ ದೈವದೇವರ ಪ್ರಾರ್ಥನೆ ಮಲ್ತಂದು ಎಂಕಿ ಅವಕಾಶ ಕೊರನಿಗೆ ಅಭಿನಂದನೆ ಕೊರೊಂದು ಜೈ ತುಳುನಾಡು ಬೊಕ ಜೈ ಕರ್ನಾಟಕ. ಸೊಲ್ಬೆಲೆ ಸರ್ವತಮಣ್ಣ ಖಂಡಿತ ಈರ್ನ ಒಂಜಿ ಪ್ರೇರಣೆ ಈರ್ನ ಒಂಜಿ ಆಶೀರ್ವಾದ ಖಂಡಿತ ಒಂದು ಕಡಲಾಯರೆ ಕಡಪುಂಡು ಈ ಸಿನಿಮಾ ದೇಶ ವಿದೇಶಡು ಖಂಡಿತ ಪಸೆರಂಡು ಪಾನ್ ಇಂಡಿಯಾ ಲೆವೆಲ್ಗೆ ಹೋದು ಈ ಸಿನಿಮಾ ಸಕ್ಸಸ್ ಆಗುವಂತ ಭರವಸೆ ಖಂಡಿತ ಉಂಡು ಇರೆಗ್ ಸೊಲ್ಮೇಲೆ ಅಂಚನೆ ಈ ಸಿನಿಮಾದ ಮುಖ್ಯ ರೂವಾರಿ ಬಹುಶಃ ಪರಿಚಯ ಮಲ್ಪಡುಂದು ಅನೇಕ ಸಂಘ ಸಂಸ್ಥೆಗಳನ್ನು ತೊಡಗಿಸುವುದು ಲಯನ್ಸ್ ಸಂಸ್ಥೆ ತುಳುಕೂಟ ಅಂಚನೆ ತೌಲವ ಸಂಗಮ ಇಂಚಿನ ಮಾತ ಸಂಸ್ಥೆಲೆಡ್ದು ತುಳುತ್ತ ಅನೇಕ ಹೋರಾಟನು ಮಲ್ತೊಂದು ಬರ್ತಿನಾರು ಬಹುಶಃ ಈ ಸಿನಿಮಾನು ತುಳುತ್ತ ಗುಲೆಚ್ಚಲಿಗಾದ ಆರು ನಿರ್ಮಾಣಗೂ ನೆಕ್ ಬೆಲೆ ಕೊಡ್ತೇನೆ. ಉಪ್ಪಲ ರಾಜಾರಾಮ್ ಶೆಟ್ರು ಪಂಡ ತುಳು ಪಂಡ ಉಪ್ಪಲ ರಾಜಾರಾಮ್ ಶೆಟ್ರು ಈ ಸಿನಿಮಾದ ನಿರ್ಮಾಪಕರು ಆರು ಪಾತ್ರ ಪಂಡದು ಎರಡು ಭಿನ್ನಯ ಮಲ್ಪೊಂದುಲ್ಲೆ ಮತ್ತೆ ಆ ತುಳುವರೆಗೆ ಪೊಡ್ಡಾಡುವೆ ನಮ್ಮ ದೈವ ದೇವರೇನು ನೆನೆತ್ತೊಂದು ಇನ್ನಿತ ಐಲೇಸಾದ ವಾಯ್ಸ್ ಆಫ್ ಓಷನ್ ಇಕಲ್ನ ನಮ್ಮ ಕಾರ್ಯಕ್ರಮನು ನಮ್ಮ ಪದನು ಬುಡುಗಡೆ ಮಲ್ಪೆರೆ ಒತ್ತೊಂದೇರು ಯಾಕಂದ್ರೆ ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ದಕ್ಲೆಗೆ ಪ್ರಪ್ರಥಮವಾದ ಸುರೂಕು ಪುಡ್ಡಾಡುವೆ ಶಾಂತರಾಮಣ್ಣ ಪಳ್ಳಿ ಬುಕ್ಕ ಸರ್ವತಮಣ್ಣ ನಿಖಲ ಮಾತ ರೂವಾರಿ ತೊಡೆಕ್ಲೆಗೆ ಈ ಸಹಾಯ ತಿಕ್ಕೊಂಡು ಬಂಡದು ಫಸ್ಟ್ ಕೇಂಡೋನ್ವೆ ಸ್ಪೆಷಲ್ ಆದ ಮನೋಹರ್ ಅಣ್ಣಗೆ ಬನ್ನಂಜರಿಗೆ ರಮೇಶ್ ಚಂದ್ರ ಬೊಕ್ಕ ಸರ್ವೋತ್ತಮ್ ಶೆಟ್ರು ನರೇಶ್ ಅಣ್ಣೆ ಶ್ರೀವಳ್ಳಿ ಬೊಕ್ಕ ಇರ್ನ ಒಮಾನಂದ ರಮಾನಂದ ಅಣ್ಣೆ ಬೊಕ್ಕ ಕತಾರ್ದ ರವಿ ಅಣ್ಣ ಇಂಕ್ಲ ಊರ್ದಾರು ಅವತ್ತಂದ್ರೆ ಮಾತಾಯನ್ನ ಮಿತ್ರ ಬೃಂದಗು ಪೂಂಜರು ಆಸ್ಟ್ರೇಲಿಯಾದಲ್ಲೇರು ಪೂಂಜರಿಗೆ ಇಂಕ್ಲ ಕುಟುಂಬದ ಸಂಬಂಧ ಅರ್ನ ಅಮ್ಮಲ ಎನ್ನ ಅಮ್ಮಲ ಬಾರಿ ದೋಸ್ತಿಲು ಉಪ್ಪಳಾಡು ಅವಲ ಇಂಕ್ಲಿಗೆ ಎನ್ನ ಮೆಗ್ದಿಮದ ಬತ್ತಿತ್ತಲಕ್ಲಿ ಇಂಟ್ರೊಡ್ಯೂಸ್ ಮಲ್ತ್ ಕೊರಿಯ ಇಂಕ್ಲು ಇನಿ ವಿಷಯಕ್ಕೆ ಬಂದಾಗ ಪಂಚದ್ರಾವಿಡ ಭಾಷೆಲೆಡು ಅಪ್ಪೆ ಭಾಷೆ ಪಟ್ಟ ಆಯ್ತ ತುಳು ಅನ್ನೊಂಜಿ ಅಭಿಪ್ರಾಯ ಯಾನ್ ಏಪತ್ತು ನಗಲ ತುಳು ಭಾಷೆದ ಬಗ್ಗೆನೇ ಹೆಚ್ಚಾದ ಪಾತೆರೊಂದಿಲ್ಲ ಯಾನೊಂಜಿ ಸುಮಾರು 15 ಸ್ಟೇಟ್ ಕೆಲಸ ಮಲ್ತಾನೆ ಮಲ್ಟಿನ್ಯಾಷನಲ್ ಕಂಪನಿಡ್ ಪ್ರತಿಯೊಂಜಿ ರಾಜ್ಯಲಿಡ್ಲ ಪಿದೈ ಪೋತನ ಕಮ್ಮಿ ಅನ್ ತಿರ್ಗೇರ ಮಾತ್ರ ಪೋತೀನಿ ಅನ್ ಕೆಲಸ ಮಲ್ತಾನೆ ಇಂಡಿಯಾಡೆ ಪ್ರತಿಯೊಂಜಿ ರಾಜ್ಯಡ್ಲ ತುಳು ಸಂಘಟನೆ ಬುಕ್ಕ ನಮ್ಮ ಬಂಟ್ರ ಸಂಘಡ್ ಪುರ ಕೆಲಸ ಮಲ್ತಾನೆ ಅನ್ ಪ್ರತಿಯೊಂಜಿ ರಾಜ್ಯಡ್ಲ ಉಪ್ಪುನಂಚಿನ ತುಳು ಭಾಷೆದ ಬಗ್ಗೆ ಪ್ರತ್ಯೇಕ ಭಾಷೆದ ಕಂಪ್ಯಾರಿಸನ್ ಮಲ್ತದ ಯಾನ ಪಾತೆರ್ನಾಯ ಕೆಲವು ಸರಿ ಬುಕ್ಕ ಕ್ಲಬ್ ಹೌಸ್ ಇಡ್ಲ ಕೆಲವು ಸರಿ ಪಾತೆರ್ದೆ ಅಂಚ ಅದು ತುಳುಟ್ಟು ನಮ್ಮ ಒಂಜಿ ಬಾರಿ ಶೋಕದ ಪಿಕ್ಚರ್ ಒಂಜಿ ಕೈ ಪಾಡೋದು ಪಂಡ ನಾಟ್ನಾಗ ಎಂಕು ತಿಕ್ಕಿನಾರು 11 ಸಿನಿಮಾಗ ಡೈರೆಕ್ಟರ್ ಮಲ್ತನ ಸುಮಾರು 54 ಫಿಲ್ಮ್ ಡೈರೆಕ್ಟ್ ಮಲ್ತಿನ ಅಂಚಿನ ಸುಧಾಕರ್ ಬನ್ನಂಜೆ ಬಂಡ ಒಂಜಿ ಎಲ್ಲೆ ಕೈ ಎತ್ತಾರ ಬಾರಿ ಮಲ್ಲ ಒಂಜಿ ಮೇಧಾವಿ ನಾನು ಕರಿಸರಿ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಲೆಗಳಾರೇನ್ ರೆಕಮೆಂಡ್ ಮಲ್ತಿತ್ತೆ ಪಂಡದಿತ್ತೆ ಸುಧಾಕರ್ ಬನ್ನಂಜೆಗೆ ಒಂಜಿ ನಿಕ್ಲು ಸ್ಟೇಟ್ ಲೆವೆಲ್ಡ್ ಇಂಚಿನ ತುಳು ಅಕಾಡೆಮಿದ ವಿಷಯ ಒಂಜಿ ವಿಶೇಷವಾದ ಪ್ರಶಸ್ತಿ ಕೊರಡು ಬಂಡದು ಯಾನೊಂಜಿ ಎನ್ನ ಅಪ್ಲಿಕೇಶನ್ ಕೊಡ್ತಿತ್ತೆ ಅವತ್ತಂದೆ ಕಾಂತಿ ಶೆಟ್ಟಿಲ ರೆಕಮೆಂಡ್ ಮಲ್ತಿರ್ತೀರು ಅವು ಬುಕ್ಕ ಐದು ಬಕ್ಕ ಒಂಚೂರು ಕಾರಣಾಂತರವಾದ ಅವು ಬಾಬು ಅಮೀನ್ ಏರೆಗ ಒಂಜಿ ಕೊರಿಯರ್ ಐದು ಅಣ್ಣ ತೊಂದರೆ ದುಂಬುಗಾಲ್ನ ಸುಧಾಕರ್ ಬನ್ನಂಜಿ ಈ ಸಾರಿ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಅಧ್ಯಕ್ಷರ ಆಡ್ಬಂಡದು ಬಾರಿ ಪ್ರಯತ್ನ ಬರೋದಿಲ್ಲೇರು ನಲ್ಲ ಆಯ್ತು ಅಪಾಯಿಂಟ್ಮೆಂಟ್ ಆದಿಜಿ ಎನ್ನ ಪಿಕ್ಚರ್ ಒಂಜಿ ಡೈರೆಕ್ಟರ್ ಆದ್ ಎನ್ನ ಬಣ್ಣ ಎಂಕಲ್ನ ಈ ತುಳು ಪಿಕ್ಚರ್ ಗಂಟು ಕಲ್ವರದ ಪಿಕ್ಚರ್ದ ಒಂಜಿ ಡೈರೆಕ್ಟರ್ ಆದ್ ಸುಧಾಕರ್ ಬನ್ನಂಜಿಯರ ಬತ್ತಿನ ಇಂಕ್ ಬಾರಿ ಮಲ್ಲ ಒಂಜಿ ಆನೆ ಬಲ ಅಂದ್ಕೊಂಡ್ ಇನ್ನೊಂದು ಐದವರ ಈ ತುಳು ಪಿಕ್ಚರ್ಡ್ ಒಂಜಿ ವಿಶೇಷವಾಗಿನಂಚಿನ ಮಹತ್ತರವಾಂಚಿನ ಒಂಜಿ ಸೋಲೆದ ಟೈಪ್ ದ ಪಿಕ್ಚರ್ ಮಲ್ಪುಗ ಅಂದ್ ಸುಧಾಕರ್ ಅಣ್ಣೆ ಪಂಡೇರು ಐದು ಪಕ್ಕ ನವೀನ್ ಅಣ್ಣೆ ಅರವಿಂದ್ ಬೋಳಾರ್ ಮಂದಾರ ಉಮೇಶ್ ಚೋಟ ವಾಮಂಜೂರು ಮೊಕ್ಕಲ್ ಮಾತೆರೆಲ್ಲ ಒಟ್ಟು ಪಾಡ್ಪದು ಬಾರಿ ಶೋಕಡೆ ಪಿಕ್ಚರ್ ಮಲ್ದಿರ ಎಂಕ್ ಪೂರ ತೂತ ಅವೇ ಕಾರಣಾಂತರವಾದಿ ಅಂಕಲ್ ಎರಡ ಕೆಲವರು ಕೇಂದ್ರ ತಾನೇ ಲೇಟ್ ಆಡ್ ಮಾಡುದು ಅವ್ ಗೊತ್ತಿತ್ತಿಲ್ಲಾಗ್ಲಿ ನಮ್ಮ ತುಳು ಚಿತ್ರರಂಗ ಹಿಂದಿ ಅಥವಾ ಕನ್ನಡ ಅಥವಾ ತಮಿಳ್ದೆಲ್ಲ ಕತ್ತು ನಮ್ಮನೆ ಟೆಕ್ನಿಕಲ್ ಡಿಫಿಕಲ್ಟೀಸ್ ಸುಮಾರು ಉಂಡು ಅವು ಕೊರೋನಾ ಸಮಯ ಕೆಲವು ಸಮಸ್ಯೆ ಆಂಡ್ ಆರ್ಥಿಕ ತೊಂದರೆ ಆಂಡ್ ಬುಕ್ಕ ಕ್ಯಾಶ್ ಡೀಲಿಂಗ್ ಮಲ್ಪೆರೆ ಸಮಸ್ಯೆ ಆಂಡ್ ಐದವರ
ಇಂಚ ಒಂಚೂರು ಡಿಲೇ ಆಂಡಲ್ಲ ಕಡೆಕ್ ನಮ್ಮ ಒಂಜಿ ಎಡ್ಡೆ ಸಂದರ್ಭ ಇನಿ ರಿಲೀಸ್ ಮಲ್ತೊಂದುಲ್ಲ ಎಡ್ಡೆ ಸಂದರ್ಭ ಎಡ್ಡೆ ಟೈಮ್ ಹಿಡಿದಿನ ರಿಲೀಸ್ ಮಲ್ತೊಂದುಲ್ಲ ಪನ್ಪುನ ಒಂಜಿ ಬಾರಿ ಒಂಜಿ ಸಂತೋಷ ಎಂಕುಂಡು ಇನಿ ವಿಶೇಷವಾದ ಪನ್ಪುಂಡ ಇನಿ ಸುಧಾಕರ್ ಅಣ್ಣನ ಬಾರಿ ಆತ್ಮೀಯ ಮಿತ್ರೆ ಸುಧಾಕರ್ ಶೆಟ್ರ್ ಆರ್ ಎನ್ನ ಯಾನು ಸುಮಾರು ವರ್ಷದಿಂದ ಆರ್ ತೂಂದುಲ್ಲೆ ಆರ್ ಒಂಜಿ ಮಲ್ಲ ಕಂಪೆನಿ ಒಂಜಿ ವೈಸ್ ಪ್ರೆಸಿಡೆಂಟ್ ಆದಿತ್ತುಂಡಲ್ಲ ಆರ್ನ ಒಂಜಿ ಗ್ರೌಂಡ್ ಲೆವೆಲ್ ಆದ ತನ್ನ ಒಂಜಿ ಪ್ಯಾಷನ್ ಸಿಂಗಿಂಗ್ ಪ್ಯಾಷನ್ ನಡಪೊಂದು ಬತ್ತಿತ್ತೀರ ಐಕ್ಯ ಸುಧಾಕರ್ ಅಣ್ಣ ಎನ್ನ ಕಾರ್ಯಕ್ರಮಕ್ಕೆ ಬರಡು ಬಂದಿದ್ದಾರೆ 2 ಸರಿ ಎನ್ನ ಪರ್ಸನಲ್ ಲೆವೆಲ್ ಫ್ಯಾಮಿಲಿ ಕೆಲವು ಕಾರ್ಯಕ್ರಮ ರಿಕ್ವೆಸ್ಟ್ ಮಲ್ತಿನಿ ಕಾರ್ ದಾಲ ಒಂಜಿ ಸೋಜಿಗಾತ ಮುಜುಗರ ಇಜ್ಜಂತ ಪಾರ್ಟಿಸಿಪೇಟ್ ಮಲ್ತೀರಿ ಅವೇ ಲೆಕ್ಕ ಬೊಕ್ಕ ಬನ್ನಂಜೆರಡೆ ಅನ್ಪಣ್ಣಾಗ ಸುಧಾಕರ್ ಅಣ್ಣೆ ಇಜಿಲ್ಲ ಪಂಡಿರ್ ಬನ್ನಂಜೆ ಸುಧಾಕರ್ ಅಣ್ಣೆ ಬಾರಿ ಇಟ್ಟ ಸಿಂಗರ್ ಮಾರ ನಮಾರೆ ಒಂಜಿ ಲಿಫ್ಟ್ ಕೋರುಡು ನಮ್ಮ ತುಳು ಪಿಕ್ಚರ್ ಪಂಡದು ಸುಧಾಕರ್ ಅಣ್ಣೆ ಸುಧಾಕರ್ ಶೆಟ್ಟಿ ಆರ್ ದುಮ್ಮು ಬತ್ತದು ಎಂಕಲ್ಲ ಈ ಪದಕ್ಕೂ ಪದ ಬನಿಯರೆ ಯಾರು ಅನುಮತಿಗೆ ಪದ ಪನೋಡುಂದೇ ದಂಡದತ್ತು ಆರ್ ಎಡ್ಡೆ ಒಂಜಿ ಮಲ್ಟಿನ್ಯಾಷನಲ್ ಕಂಪನಿ ಜಾಬ್ ಹಿಡಿತಾರೆ ಎಡ್ಡೆ ಸಂಬಾ ಅರೆಗೆ ದಾಲ ತೊಂದರೆ ಸ್ಯಾಲರಿ ಪ್ಯಾಕೇಜ್ ಮತ್ತೆ ಎಡ್ಡೆ ಉಂಡು ಆಂಡಲ ಆರ್ನೊಂಜಿ ಪ್ಯಾಷನ್ ಹಿಡಿದು ಹತ್ರ ಎಂಕ್ ತುಳು ಪಿಕ್ಚರ್ ಪದ ಬನೋಡು ಅನ್ಪಣಿ ಉದ್ದೇಶ ಆರ್ ಬತ್ತನಿಕ್ ಆರ್ಯನ್ನ ಪಿಕ್ಚರ್ ದ ಏನಿತ್ತ ಎಂಕಲ್ಲ ಪಿಕ್ಚರ್ ದ ಈ ಪದ ಪನ್ಪಣಿಕ್ ಸುಧಾಕರ್ ಶೆಟ್ಟಿ ಆರೆಗೆ ಒಂಜಿ ವಿಶೇಷವಾದ ಒಂಜಿ ಸೊಲ್ಮೆಲು ಉಡಲ್ ದಿಂಜಿನ ನಮಸ್ಕಾರ ಈರ್ನ ಈ ಜೀವನ ಸಂಗೀತಮಯ ಜೀವನ ನನದುಂಬುಗು ತುಳು ಕನ್ನಡ ಅವತ್ತಂದೆ ಮಾತಾ ಪಂಚ ಭಾಷೆಲೆಡ್ ಹಿಂದಿಡ್ಲ ಈರ್ನ ಪುದಾರ ಬರಡು ಬಂಡದು ಸುರುಟ್ ಯಾನು ಈರೆಗೊಂಜಿ ಎನ್ನ ಯಾನೊಂಜಿ ಅಣ್ಣನ ಸ್ಥಾನ ಉಂಟು ಈರೆಗೆ ಆಶೀರ್ವಾದ ಎಲ್ಲ ಮಲ್ತಂದುಲ್ಲೆ ಸಕ್ಸಸ್ ಆವಡ್ ಈರ್ನ ಸಂಗೀತ ಎಂಕಲ ಪಿಕ್ಚರ್ ದೊಟ್ಟಿಗೆ ಸಕ್ಸಸ್ ಆವಡ್ ಐಲೇಸ್ ಆಂಚನೆ ಇಂಟರ್ನ್ಯಾಷನಲ್ ನಾಟ್ ಓನ್ಲಿ ಟು ತುಳು ಕನ್ನಡ ಬಟ್ ನಮ್ಮ ಮಾತಾ ರಮೇಶ್ ಅಣ್ಣ ಎಂಚಲ ಮಾತಾ ಪದ ಬನ್ಪುನಾರು ರಮೇಶ್ ಅಣ್ಣನ ಎಂಕ್ಲು ಜೋಕ್ಲೆ ಎಡ್ಪಗನೆ ಎಂಕುದಲ್ಲ ಮಲ್ಲ ಪ್ರಾಯೋಗದ ಡಿಫರೆನ್ಸ್ ಅತ್ತೆ ರಮೇಶ್ ಅಂದ್ರೆ ಎನ್ನ ಊರ್ದಾರೆ ಕಾಸರಗೋಡ್ದಾರೆ ಆರ್ನ ಪದಕ್ಕೆ ಎಂಕ್ಲೆ ಬಾರಿ ಖುಷಿ ತುಂಬುಡ್ದಿಂಚಿ ಯೇಸುದಾಸನ ವಾಯ್ಸ್ ಬಂಡದು ಸುಮಾರು ಪದಕ್ಕೂ ಪದ ಬಣ್ಣರಾರು ಆರ್ನೆಲ್ಲ ಸಹಕಾರ ಉಂಟು ಎಡ್ದವರ ಈ ಪಿಕ್ಚರ್ ಡಿಸೆಂಬರ್ 21 ರಿಲೀಸ್ ಆಯಿರುಂಡು ಎಂಕಲ್ಲ ಗಂಟುಗಳೇರು ದಾದಾಂದ ಸರ್ವತ ಮಣ್ಣಿ ಕೇಂಡರು ಬನ್ನಂಜೆರೆಡ ಗುಟ್ಟು ಬಂತೇರು ಅಂಡ ಪಂಡ್ರವಳ್ಳಿ ರಾಜರ ಮಂಡಂತ ಮಂಟಿದಾರೆ ಅವೇ ಸಸ್ಪೆನ್ಸ್ಗೆ ಸುಧಾಕರ್ ಅಣ್ಣ ಬನ್ನಂಜೆರೆ ಯಾನು ಪನೊಂದಿಜ್ಜಿ ಅವೇ ಪಿಕ್ಚರ್ ತೂದು ಐನ್ ಗೊತ್ತಾವಡು ಬಂಡದು ಆರು ಪಣಂದುಲ್ಲೇರು ಅವಂಜಿ ಸಸ್ಪೆನ್ಸ್ ಸರ್ವತ ಮಣ್ಣ ಐದವರ ಎಂಕ್ಲಿನಿ ಗಂಟು ಕಲ್ವೇರು ಅನ್ಪಡಂಜಿ ಟೈಟ್ಲೆ ವೀರಪ್ಪ ಮೈಲಿ ಸುರುಟ್ಟು ಮೇರೆ ವೀರಪ್ಪ ಮೈಲಾಡ ಪಂಡ ವೀರಪ್ಪ ಮೈಲಿಯರ್ ಪಂಡೇರು ಸುಧಾಕರ್ ಬಾರಿ ಶೋಕುಂಡು ಮಾರ ಟೈಟ್ಲ್ ಸಕ್ಸಸ್ ಆವೊಂದು ಸರ್ವತ ಮಂಡೆ ಪಂಡಲಕ್ಕೆ ನಾರು ಪಂಡೇರು ಸುರುಟ್ ಆರಡ ಡಿಸ್ಕಸ್ ಮಾಡ್ನಾಗ ಪಂಡೇರು ಐದವರ ಎಂಕಲ್ನ ಈ ಗಂಟು ಕಲ್ವೇರು ಚಿತ್ರ ಐಲೇಸದೊಟ್ಟಿಗೆ ಅವೆಲಕ್ಕೆ ಸುಧಾಕರ್ ಎಣ್ಣೆ ಒಂಜಿ ವಿಶೇಷವಾದ ನಮ್ಮ ಮೂಡಂಬೈಲ್ ರವಿ ಎಣ್ಣೆ ಸರ್ವತ ಮಂಡಡ ಎನ್ನ ಭಿನ್ನಪ್ಪು ದನ ಎಣ್ಣೆ ಎಂಕಲ್ಲ ಒಂಜಿ ಅಂಚಿ ನಿಖಲ ಕಡೆ ಸೈಡ್ ಬರ್ಪ ಮುಂಜೆ ಆತ ನಿಖಲ ಪುರ ಸಹಕಾರ ಬೋರ್ಡ್ ಹೆಂಗ್ ಗೊತ್ತುಂಡು ನಿಖಲ್ ಮಲ್ಪರ ನನ್ಪಡ ಇರು ಸರ್ವತ ಮಂಡಡ ಸುರುವೆ ಪಾತಿರ್ದೆ ಎನಿ ಟೈಮ್ ಇಲ್ಲಿ ರೆಡಿ ಆಲ ಪಂತಾರ ಇರು ನನ್ನ ಇತ್ತೆಂಕ್ಲು ರೆಡಿ ಆಯ ನನ್ನ ಬರ್ಪ ಹಂಚಿ ಒಂತೆ ನಿಕ್ಲಿಗೆ ತೊಂದರೆ ಕೊರ್ಪ ಇರು ಮಾರಿ ಮಲ್ಲ ಕಾರ್ಯಕ್ರಮ ಮಾಡ್ತಾರ ಲಾಸ್ಟ್ ಟೈಮ್ ಎಲ್ಲ ವರ್ಲ್ಡ್ ತುಳು ಕನ್ವೆನ್ಷನ್ ಸುಮಾರು 6,000-7,000 ಜನನು ಮುಂಜೆ ಹಾಲ್ಡ್ ಇರು ಕೊನತುಂತದಾರು ಸೇಕನಕಲ್ನ ನಡುಟ್ಟು ನಮ್ಮ ತುಳುಕು ಆದ ಒಂಜಿ ಶ್ರಮ ಪಟ್ಟಂಚಿನ ಒಂಜಿ ರಾಯಿಬಾರಿ ಇರು ಅಂಬಾಸಿಡರ್ ಅನ್ಪಣ ಎಂಕ್ಲಿಗೆ ಹೆಮ್ಮೆ ಉಂಡು ಸರ್ವತಮಣ್ಣ ರವಿ ಅಣ್ಣ ಅವೇ ನರೇಂದ್ರ ಅಣ್ಣ ಮಕ್ಳಿಗೆ ಮಾತೆರೆಗಳ ನನರ ಉಡ್ಡಾಡೊಂದು ನಮ್ಮ ಈ ಕಾರ್ಯಕ್ರಮ ನಲ್ಲ ಪೊರ್ಲ ಆವಡ್ ಪಟ್ಟು ಕೇಳೊಂದು ಎನ್ನ ಪಾತ್ರ 2 ಪಾತ್ರೆಗೂ ನಾನು ಚುಕ್ಕಿ ಬರ್ತೇನೆ. ಥ್ಯಾಂಕ್ ಯು ಸರ್. ಒಲ್ಮೇಲೆ ರಾಜಾರಾಮ್ ಸೆಟ್ರೆ ಈರ್ನ ಈ ಒಂಜಿ ಮಹತ್ವಾಕಾಂಕ್ಷದ ಪ್ರಯತ್ನಕ್ಕೂ ಇರೆಗ್ಲ ಅಭಿನಂದನೆ. ಖಂಡಿತವಾದಲ ಈ ಸಿನಿಮಾ ದೇಶ ವಿದೇಶಗೂ ಅವು ಮುಟ್ಟುಂಡು ಮಾತೆರ ಪುಗಾರ್ತೆ ಪಡೆಯುಂಡು ಪನ್ಪೇಟ್ ಖಂಡಿತ 2 ಪಾತೆರ ಇಜ್ಜಿ ಸೊಲ್ಪೆಲ್ ಸಕ್ಸಸ್ ಆವಡ್ ಅಂಚನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಟ್ಟು ಮಸ್ತ್ ಜನ ಬಂಧುಗಳು ನಮ್ಮೊಟ್ಟಿಗೂ ಸೇರಿಂದರು. ಅನೇಕ ನಮ್ಮ ಕನ್ನಡದ ಬಂಧುಗಳು ನಮ್ಮ ಜೊತೆಯಾಗಿದ್ದಾರೆ ಈ ಒಂದು ಕಾರ್ಯಕ್ರಮದಲ್ಲಿ. ಗಂಟು ಕಲ್ವೇರಿ ಚಿತ್ರದ ಈ ಟೈಟಲ್ ಬಗ್ಗೆ ಅನೇಕ ಮಂದಿ ಕುತೂಹಲದಿಂದ ಕೇಳ್ತಾ ಇದ್ದಾರೆ. ಸುಮಾರು ಜನ ಫೋನ್ ಮಾಡಿದ್ರು, ಇದರ ಅರ್ಥ ಏನು ಅಂತ. ಖಂಡಿತ ತೆರೆಗೆ ಬಂದ ಮೇಲೆ ಇದು ಅರ್ಥ ಆಗ್ತದೆ. ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ನಮ್ಮ ಕನ್ನಡದ ಬಂಧುಗಳಿಗೆ ನಮ್ಮ ಐಲೇಸದ ಪರವಾಗಿ ಹಾಗೂ ಗಂಟು ಕಲ್ವೇರಿ ಚಿತ್ರ ತಂಡದ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತವನ್ನು ಕೋರುತ್ತೇನೆ. ಅಂಚನೆ ನಮ್ಮ ಐಲೇಸದ ಸ್ಥಾಪಕ ಸಮಿತಿದ ಪುರುಷೋತ್ತಮ ಚೇಂಡ್ಲೇರು ಆರ್ಲೋರ್ಲೇರು ಅರೆಗಲೆಯನ್ನು ಸ್ವಾಗತ ಪಂಪೆ. ರಮೇಶ್ ಕಿದಿಯೂರುಲ್ಲೇರು, ನರೇಂದ್ರ ಅಣ್ಣರ್ಲೇರು, ಡಾಕ್ಟರ್ ಶ್ರೀಲತಾ ಉಲ್ಲೇರು,
ಸುಬ್ರಹ್ಮಣ್ಯಂ ಬಾಬು ಮೇರುಲ್ಲೇರು ಅಂಚನೆ ಪೇತ್ರಿ ವಿಶ್ವನಾಥ್ ಶೆಟ್ರು ಉಲ್ಲೇರು ಮಾತ್ರೆಗಳ ನಾನು ಸ್ವಾಗತ ಪಣೊಂದು ಕಾರ್ಯಕ್ರಮದ ದುಂಪೋಯಿ ಇತ್ತೆ ಈ ಪದ ಪಂತಿನ ಗಾಯಕರು ಸುಧಾಕರ್ ಶೆಟ್ರು ಅರ್ನ ಪರಿಚಯ ಪಂಡೇರು ಆರ್ನ ಈ ಸಾಂಗ್ ಒಂಜಿ 2 ಲೈನ್ ಪನೋಡ್ ಪಂಡದು ಅರೆಡ ಭಿನ್ನಾಯ ಮಲ್ತೊಂದುಲ್ಲೆ ಸುಧಾಕರ್ ಶೆಟ್ರು. ನಮಸ್ತೆ ಮಾತೆರೆಗ್ಲ ಬಾರಿ ಖುಷಿ ಆಪುಂಡು ಇನ್ನಿತ ಈ ಒಂಜಿ ಪೊರ್ಲುದ ಲೇಸ್ಡ್ ಏನ್ ಎಂದಿಜಿ ಡಿಜಿಟಲ್ ಎನ್ನ ಫಸ್ಟ್ ದ ತುಳುತ ಪಿಕ್ಚರ್ ರಿಲೀಸ್ ಆಪುಂಡು ನಿಜವಾದ್ಲೆ ಎಂದಿಜಿ ಒಂದು ಕಣನ ನಿಜನ ಅನ್ಪಿನ ಒಂಜಿ ಅರ್ಥ ಒಂದಿಜ್ಜಿ ಅಂಚನೆ ಈ ಒಂಜಿ ಸಂದರ್ಭಗ್ ಬೊಕ್ಕ ಈ ಪದ್ಯ ಪಂಡ್ರೆ ಅವಕಾಶ ಮಲ್ತ್ಕೊಂಡೆಂಚಿನ ರಾಜರಮಣ್ಣ ಸುಧಾಕರ್ ಬನ್ನಂಜಿ ಸರ್ ಮಾತೆರೆಗ್ಲ ಈ ಸಿನಿಮಾ ತಂಡದಗ್ಲೆಗ್ಲ ಎನ್ನ ಸೊಲ್ಮೆಲು ಅಂಚನೆ ಇನ್ನಿತ ಈ ಒಂಜಿ ಸಾಂಗ್ ರಿಲೀಸ್ ಮಲ್ದಿನ ಸರ್ವೋತ್ತಮಣ್ಣ ಎಂಕಲ್ನ ಅಯಲೇಸದ ಒಂಜಿ ಬ್ಯಾಕ್ ಬೋನ್ ಅಂದಮ್ಮ ಪಂಪ ಅಂಚನೆ ಬೈದಿನ ರವಿ ಅಣ್ಣ ಆರ್ಲ ಎಂಕಲ್ನ ಅಯಲೇಸದ ಮಲ್ಲ ಬ್ಯಾಕ್ ಬೋನ್ ನರೇಂದ್ರ ಅಣ್ಣ ಸುಮಾರು ಜನ ಬೈದೇರು ಅಂಚನೆ ಇನ್ನೀತ ಈ ಒಂಜಿ ಲೇಸ್ಡ್ ಟೈಸನ್ ಚಿತ್ರದ ಕೋ ಪ್ರೊಡ್ಯೂಸರ್ ಸತೀಶ್ ಶೆಟ್ಟಿ ಬೊಕ್ಕ ಸುರೇಶ್ ಶೆಟ್ಟಿ ಉಲ್ಲೇರು ಎನ್ನ ಕಸಿನ್ ಬ್ರದರ್ಸ್ ಇತ್ತಂಡ ಹಾಯ್ ಪಂಡ್ಲೆ ರೇಪಣ್ಣಗಾರಿಗೆ CM ಅವಾರ್ಡ್ ತಿಕ್ಕಂಡು ಮೊರಾಣಿ ಈಸ್ ಅ ಬ್ರ್ಯಾಂಡಿಂಗ್ ಕನ್ಸಲ್ಟೆಂಟ್ ಅಂಚನೆ ಇನಿ ಇವತ್ತು ನಮ್ಮ ಜೊತೆ ಮ್ಯಾಕ್ಸ್ ಲೈಫ್ ನ ಕೆಲವು ಪದಾಧಿಕಾರಿಗಳು ಇದ್ದಾರೆ ಅವ್ರಿಗೂ ನನ್ನ ನಮಸ್ಕಾರಗಳು ಹಾಗೂ CIT ನಾನು ಓದಿದಂತ ಕಾಲೇಜಿನ ನನ್ನ ಕೆಲವು ಸ್ನೇಹಿತ ಮಿತ್ರರು ಕೂಡ ಇದ್ದಾರೆ ಹಾಗೂ ಬ್ಲಡ್ ಫ್ರೆಂಡ್ಸ್ ನನ್ನ ಕಡಲ್ದ ಉಡಲ್ ಅನ್ನುವಂತ ಆಲ್ಬಮ್ ನ ಹಿಂದೆ ಇದ್ದಂತ ಪ್ರೊಡ್ಯೂಸರ್ಸ್ ನನ್ನ ಇನ್ಸ್ಪಿರೇಷನ್ಸ್ ಅವ್ರಿಗೂ ಕೂಡ ನಾನು ಹೊಂದಿಸ್ತೇನೆ ಹಾಗೂ ವಾಕ್ ಸಾಮ್ರಾಟ್ ಅಭಿಷೇಕ್ RJ ಅಭಿಷೇಕ್ ಶೆಟ್ಟಿ ಕೂಡ ನಮ್ ಜೊತೆ ಇದ್ದಾರೆ ತುಂಬಾ ಜನ ಇದ್ದಾರೆ ಅವರ ಇನ್ನೂ ಅನೇಕ ಗಣ್ಯರ ಹೆಸರನ್ನ ಕರಿತೀವಿ ಸೊ 2 ಸಾಲ್ಗಳನ್ನ ಹಾಡ್ಲಿಕ್ಕೆ ವಿಶ್ವನಾಥ್ ಅಣ್ಣ ಹೇಳಿದ್ದಾರೆ ಸೊ ಇದರಲ್ಲಿ ಈ ಹಾಡ್ನಲ್ಲಿ ನನಗೆ ಇಷ್ಟ ಆದಂತ ಒಂದು ಚರಣ ಅಂದ್ರೆ ನರ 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 ನಿನ್ನಾರಾಗು ಎನ್ನ ತಾಳಯ ನಿದಿರೆದ ಉಲೈಲ ಮಲ್ಪುವೆ ನಿನ್ನ ಧ್ಯಾನಯ ಕರಿದಿನ ದಿನವಂತೆ ತಿರುಗದು ತೂಪೆಯ ಒರಿದಿನ ದಿನ ಸುಖ ಪಂಡದು ಖುಷಿಯಾಕಯ ಸಲ್ಮೇಲು ಅಂಚನೆ ಸಾಂಗ್ ಇದ್ದ ಯೂಟ್ಯೂಬ್ ಅಪ್ಲೋಡ್ ಆಪುಂಡು ಮಾತಕ್ಕೇನ್ಲೆ ಸಿನಿಮಾ ಗೆಂದಾಲೆ ದಯಪಣ್ಣಗ ಮಸ್ತ್ ವರ್ಷದ್ದು ಈ ಪಿಕ್ಚರ್ ಬರಡು ಪಿದೆ ಬರಡೊಂದು ತೂಂದ್ ಎತ್ತಿರ ಅವಲ ಒಂಜಿ ಹೊಸ ದಾಖಲೆ ನಿರ್ಮಿಸಾದೇರು 200 ಜನ ಆರ್ಟಿಸ್ಟ್ ಪಾಡ್ದು ಮಾತ ಚಿತ್ರ ತಂಡದಾಗ್ಲಿಗ್ಲ ಚಿತ್ರದ ಹೀರೋ ಹೀರೋಯಿನ್ಲ ಉಲ್ಲೇರು ಅಗಲ್ಲ ರಡ್ ಪಾತೇರ್ವೇರು ಮಾತೆರೆಗ್ಲ ಸೊಲ್ಮೇಲು ಅವಕಾಶ ಕೊರ್ನೆಂಚಿನ ಮಾತ ಐಲೇಸ ತಂಡ ಆವಡು ಪೂರ ಕಲಾವಿದನಗ್ಲಿಗ ಮಲ್ಲ ಸೊಲ್ಮೇಲು ಸುಧಾಕರ್ ಶೆಟ್ರೆ ಇರೆಗ್ಲ ಬಾರಿ ಪೊರ್ಲುದ ಸೊರಟು ಈ ಸಂಗೀತನು ಕೊರ್ತಾರೆ ಇರೆಗ್ಲ ಅಭಿನಂದನೆ ಅಂಜನೆ ಅನೇಕ ಜನ ಗಣ್ಯ ಅತಿಥಿಗಳು ಬೋದೇರು ಬಾರಿ ವಿಶೇಷವಾದ ಇದಿತ ಈ ಸಾಂಗ್ ದ ಸಂಗೀತ ನಿರ್ದೇಶಕರು ನಮ್ಮ ತುಳು ಕನ್ನಡದ ಪೆರ್ಮೆದ ಸಾಂಸ್ಕೃತಿಕ ದಿಗ್ಗಜರಾಯನಂಚಿನ ವಿ ಮನೋಹರ್ ನಮ್ಮೊಟ್ಟಿಗುಲ್ಲೇರು ಅರೆಡ ಯಾನು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಆರ್ನ ರಟ್ಟು ಸಭಿ ಪಾತೆರ ಕೇಂದ್ರ ನಮಸ್ಕಾರ ಸುಮಾರು ಜನ ಪಾತೆರ್ನಕ್ಲು ಉಲ್ಲೇರು ಯಾನೆ ಜಾಸ್ತಿ ಪಾತೆರ್ಜಿ ಎನ್ನ ಈತೆ ಎನ್ನ ಬಾರಿ 40 ವರ್ಷದಿಂಚ ಎನ್ನ ದೋಸ್ತಿ ಆಯ್ನಂಚಿನ ಬನ್ನಂಜೆ ಇಂದು ಸಿನಿಮಾಗೂ ಯಾನ್ ಮ್ಯೂಸಿಕ್ ಮಲ್ತನ ಎಂಕೊಂಜಿ ಖುಷಿ ಆತಂದೆ ಬೊಕ ಇಂಚಿನ ಬನ್ನಂಜೆ ಯಾನ್ ತೂಯಿನ ಲೆಕ್ಕಡು ಸುಮಾರು ವರ್ಷದಿಂಚ ಬಂಗವರಂದುಲ್ಲೇರು ಸಿನಿಮಾ ಮಲ್ಪರ ಮಾತ ಒಂಜಿ ಅದೃಷ್ಟದ ಮಿತ್ತೆ ಈ ಚಿತ್ರರಂಗ ಉಂಟದಂದೆ ಈ ಸರ್ತಿ ಅದೃಷ್ಟ ಆರ್ನ ಕಡೆ ಕಾವಡು ಅಂಚನೆ ಅವು ಸಿನಿಮಾ ಗೆಂದಿಂದ ಎಂಕ್ಲ ಇಟ್ ಲಾಭ ಉಂಡು ಯಾನ್ಲ ಗೆಲ್ತಲೆಕ್ಕನೆ ಎನ್ನ ದೋಸ್ತಿ ಗೆಂದಿಂಡ ಸೊ ಬೊಕ ಮಾತ ನಮ್ಮ ತುಳಿತೆ ಇಂಚಿಪ ಸುಮಾರು ತುಳು ಸಿನಿಮಾ ಬತ್ತದ ಸಕ್ಸಸ್ ಆತಂದೆ ನಮ್ಮ ತುಳು ಸಿನಿಮಾ ಇತ್ತಿನ ಪೊರ್ಲದ ಒಂಜಿ ಹಾಸ್ಯ ಬೇತೆ ಕನ್ನಡ ಇಜ್ಜಿ ಬೇತೆ ಭಾಷೆಡ್ಲ ಇಜ್ಜಿ ಬಾರಿ ಒಂಜಿ ನಮ್ಮ ಸಿನಿಮಾಡು ಎಡ್ಡೆಡ್ಡೆ ಕತೆಕ್ಲುಲ್ಲ ನಮ್ಮ ಊರ್ದ ಎಡ್ಡೆಡ್ಡೆ ಕತೆಕ್ಲುಲ್ಲ ಪೂರ ಮಲ್ಪುನಂಚಿನ ನಿರ್ಮಾಪಕರು ಈ ಸಿನಿಮಾ ಪ್ರೊಡ್ಯೂಸ್ ಮಲ್ತನಾರಿಗೆ ಯಾನ್ ಅಭಿನಂದನೆ ಸಲ್ಸವೆ ದಯಪಂಡ ಸುಧಾಕರ್ ಬನ್ನಂಜೆ ಸುಮಾರು ವರ್ಷದಿಂಚ
ಸಿನಿಮಾ ಸಿನಿಮಾಗ್ ಬೋಡಾದೆ ಆರ್ನ ಒಂಜಿ ಜೀವನ ಮುಡಿಪಾದೀತಾರೆ ಆರಿಗೆ ಆರೇನು ದೀದಿ ಪಿಕ್ಚರ್ ಮಲ್ತಿರತ್ತ ಅಂಚದ ಆರಿಗೆ ಯಾನ್ ಎನ್ನ ಧನ್ಯವಾದ ಅರ್ಪಿಸಾವೆ ಬೊಕ ಮಾತ ತಂತ್ರಜ್ಞರಿಗ್ಲ ಯಾನ್ ಶುಭ ಕೋರೊಂದುಲ್ಲೆ ಈ ಸಿನಿಮಾ ಗೆಂದದ್ ಎಡ್ಡೆ ಪುದಾರ್ ಪಡೆವಾಡ್ ಮಾತೆರೆಗ್ಲ ಇಷ್ಟ ಆವಡ್ ಈ ಸಿನಿಮಾ ಈ ನನ್ನ ಜಾಸ್ತಿ ಪಾತ್ರಜಿ ಸುಮಾರು ಜನ ಪಾತ್ರ ನಕ್ಲೆರ್ ಅಂಚದು ಯಾನ್ ತೂವೊಂದಿಪ್ಪೆ ನಿಕ್ಲೆನ ಪಾತ್ರಕ್ಕೆ ಏನಾರ ಎಂಕ್ ಆಸಕ್ತಿ ಉಂಡು ನನ್ನ ಒಂದು ಲೇಸ್ ಬುಡ್ದು ಕೊರ್ಪೆ ಧನ್ಯವಾದಗಳು. ಸೊಲ್ಮೇಲೆ ಸರ್ ಬಾರಿ ಪೊರ್ಲುದ ಸಂಗೀತ ಕೊಡ್ತಾರೆ ಅಂಚನೆ ಬಾರಿ ಪೊರ್ಲುದ ಸ್ಫೂರ್ತಿದ ಪಾತ್ರರನ್ನು ಪಂಡರೆ ಇರೆಗ್ಲ ಅಭಿನಂದನೆ ಸೊಲ್ಮೇಲೆ ಅಂಚನೆ ಮಸ್ತ್ ಜನ ಈ ಸಿನಿಮಾಡು ನಟನೆ ಮಲ್ದಿನ ಅಂಚನೆ ಅನೇಕ ಕಲಾವಿದರ್ಲ ಪಾಲ್ಪಡ್ಪೇರು ಬಂತೇರಿ ಇಂದೆತ ನಾಯಕ ನಟಿ ಮೊಗಲ ಪಾಲ್ಪಡ್ಪೇರು ಬಂತೇರಿ ಅಂಚನೆ ಆರ್ಯನ್ ಶೆಟ್ಟಿ ನಾಯಕ ನಟೆ ಅದು ಆಕ್ಟ್ ಮಲ್ದೇರು ಸ್ಮಿತಾ ಸುವರ್ಣ ಮೇರು ನಾಯಕಿ ನಟಿಯಾದ ಅಭಿನಯ ಮಲ್ದೇರು ಅಂಚನೆ ಅನೇಕ ಕಲಾವಿದರು ಪಾಲ್ಪಡುತ್ತೇರು ಅಕಲು ತನ್ಕೊಲ್ಲ ಅಭಿಪ್ರಾಯನು ಪನರೆ ಉಳ್ಳೇರು ಅವೆಡು ತುಂಬು ಅನೇಕ ಜನ ಗಣ್ಯರು ಬೆಸ್ಟ್ ವಿಶಸ್ ಶುಭ ಹಾರೈಸದು ತನ್ಕೊಲ್ಲ ಬೈಟ್ಸ್ ಕೊಡ್ತೇರಿ ಇತ್ತೆ ಆ ಬೈಟ್ಸ್ ನಮ್ಮ ದುಃಖ ಸಿನಿಮಾದ ಬಗ್ಗೆ ಗಣ್ಯರು ದಾದ ಪಂತೇರ್ಕೊಂಡದ್ದು ಇದೇ ಒಂಜಿ ವಿಡಿಯೋ ಡಿಸ್ಪ್ಲೇದ ಮೂಲಕ ನಮ್ಮ ತೂವೊಂದು ವರ್ಗ ಗೋಪಾಲಣ್ಣ. ಮಾತಾತುಳು ಬಂದಲ್ಲಿ ಸೊಳ್ಳೆ ಯಾನ್ ಸುಧಾಕರ್ ಏಕಲ ಸ್ನೇಹಿತರಪ್ಪ ಮೂವೀಸ್ ಇಡು ತಯಾರಾತಿನ ಗಂಟೆ ಕಲ್ವೇರು ತುಳು ಸಿನಿಮಾದ ಸುರುತ ಲಿರಿಕಲ್ ಆಡಿಯೋ ಒಂದೇ ಬರ್ಪಿನ ಶನಿವಾರ ರಾತ್ರಿ 8 ಗಂಟೆಗೆ ಬಿಡುಗಡೆ ಆವೊಂದು ಐಲೇಸ ಡಿಜಿಟಲ್ ಮುಖಾಂತರ ಬಿಡುಗಡೆ ಮಲ್ಪುನಾರು ಅಬುದಾಬಿದ ಮಹಾಮಲ್ಲ ತುಳುವೆ ಶ್ರೀ ಸರ್ವೋತ್ತಮ ಶೆಟ್ಟಿ. ಈ ಕಾರ್ಯಕ್ರಮಗಳು ಖ್ಯಾತ ಸಂಗೀತ ನಿರ್ದೇಶಕರಾಯನ ವಿ ಮನೋಹರ್, ಖ್ಯಾತ ಗಾಯಕರಾಯನ ರಮೇಶ್ ಚಂದ್ರೆ, ಯಾನು ರಾಜಾರಾಮ್ ಶೆಟ್ಟಿ ಉಪ್ಪಳ, ಮಮತಾ ಎಸ್ ಬನ್ನಂಜೆ ಬೊಕ್ಕ ಏಕಲ್ಲ ಪೂರ ಕಲಾವಿದರನ್ನ ಉಲ್ಲ ನೆಟ್ಟು ಭಾಗವಹಿಸೊಂದುಲ್ಲೇರು ನಿಖಲು ಮಾತೆರ್ಲ ಧೈರ್ಯ ಈ ಕಾರ್ಯಕ್ರಮ ಸಹಕಾರಕರು ನಿಖುಲ್ಲ ಈ ಕಾರ್ಯಕ್ರಮಗಳು ಪಾಲು ಪಡೆಯೋಡು ಪಂಡು ವಿನಮ್ರತೆಡು ನಿಗಲ್ದ ಕೈ ಜೋಡಿಸಾದು ಪ್ರಾರ್ಥನೆ ಮಾಡ್ತೇವೆ. ನಮಸ್ಕಾರ. ಎನ್ನ ಮೋಕೆದ ಮಾತ ತುಳುವೆರೆಗ್ಲ ಯಾನ್ ಸ್ಮಿತಾ ಸುವರ್ಣ ಒಂದು ಗಂಟು ಕಲ್ವೆರು ತುಳು ಸಿನಿಮಾಡ್ ನಾಯಕಿ ನಟಿಯಾದ ಅಭಿನಯ ಮಲ್ತಿದೆ. ಎಲ್ಎನ್ಜಿ ಬರ್ಪಿನ 14 ತಾರೀಕಿಗೆ ಸೆಪ್ಟೆಂಬರ್ ಶನಿವಾರ 2 ಗಂಟೆಗೆ ಸರಿಯಾದ ನಮ್ಮ ಮೂವಿದ ಲಿರಿಕಲ್ ಆಡಿಯೋ ಸಾಂಗ್ ರಿಲೀಸ್ ಆವರೆಗೊಂಡು ಒಂದು ಐಲೇಸದ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಸೊ ನಿಗುಲ್ ಮಾತಗಳೊಂದೆಂತುವುದು ನಿಂಕಲೆಗ್ ಸಪೋರ್ಟ್ ಮಲ್ಪೋಡು ನಿಗಲ ಮಾತಗಳ ಆಶೀರ್ವಾದ ಬೋಡು ಪಂದ್ಯನ ನಟ್ಟೊನ್ವೆ. ಥ್ಯಾಂಕ್ ಯು. ಹಲೋ ಹಾಯ್ ನಮಸ್ತೆ ಮಾತಾರಿಗ್ಲಾ ಆರ್ಯನ್ ಶೆಟ್ಟಿ ಪಾತಾರ್ನಿ ವಿಷಯದಾದ ಪಂಡ ಇಂದೇ ಬರ್ಪನ ಶನಿವಾರ ಪಂಡ 14ನೇ ತಾರೀಕು ರಾತ್ರಿ 2 ಗಂಟೆಗೆ ಐಲೇಸಾ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ನಮ್ಮ ಗಂಟು ಕಲ್ವೇರು ಸಿನಿಮಾದ ಒಂಜಿ ಲಿರಿಕಲ್ ವಿಡಿಯೋ ರಿಲೀಸ್ ಆಯರುಂಡು ನಿಕ್ಕಲ ಮಾತ ಸಪೋರ್ಟ್ ఒక ಆಶೀರ್ವಾದ ಬೋರ್ಡ್ ಪಂಡದು ಕೇನೋನ್ವೆ. ಥ್ಯಾಂಕ್ ಯು.
ಹಲೋ ಪ್ರವೀಣ ಕತಾರಡ್ದು ರವಿ ತನ್ನ ಮುಂದುವರಿಸಲೇ ಯಾನ್ ಬೊಕ್ಕ ಪಾಡ ಕೊಡೋರ ಓಕೆ ಅಂಚನೆ ಕತಾರಡ್ದು ರವೆಣ್ಣೆಲ್ಲ ನಮ್ಮೊಟ್ಟಿಗೆ ಅವ್ರ ಬಿಸಿ ಶೆಡ್ಯೂಲ್ ಉಡ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಒಂಜಿ ಬಾರಿ ಇಂಪಾರ್ಟೆನ್ಸ್ ಕೊರ್ಪು ಇದ್ದೇರು ಅಂಚ ಆರು ಜರಡ್ ಸವಿ ಪಾತ್ರ ಪನೋಡ್ ಪಣ್ಣದರಡ ವಿನಂತಿ ಕೊಟ್ಟೊಂದುಲ್ಲೆ ಕಾರ್ಯಕ್ರಮದ ಮಲ್ಲಬಿನ್ನೆರು ನಮ್ಮ ಹಿರಿಯಣ್ಣೆ ನಮ್ಮ ಮೋಕ್ಯದ ಸರೋತಮಣ್ಣ ಅಂಚನೆ ಪೂರ ದೇಶ ವಿದೇಶದ್ದು ಸೇರ್ದಿನ ಮಾತ ಕಲಾಭಿಮಾನಿಲೆ ಇಟ್ಸ್ ರಿಯಲಿ ಬಾರಿ ಒಂಜಿ ಇಟ್ಸ್ ಎ ಪ್ರೌಡ್ ಮೂಮೆಂಟ್ ಫಾರ್ ಆಲ್ ಆಫ್ ಅಸ್. ನಮ್ಮ ಐಲೇಸದ ಮಲ್ಲ ಒಂಜಿ ಪ್ರತಿಭೆ ಕಡಲ್ ದೌಡೆಲ್ ಫೇಮ್ ನಮ್ಮ ಸುಧಾಕರ್ ಅಣ್ಣನ ಫಸ್ಟ್ ತುಳು ಐ ಮೀನ್ ಪಿಕ್ಚರ್ ಸಾಂಗ್ ಬಾರಿ ಪೊರ್ಲುದ ಸಾಂಗ್ ಬಾರಿ ಪೊರ್ಲುಡ್ ಎಡ್ಡೆಡ್ ಬಂತಾರ ಇರೆಗ್ ಕಂಗ್ರ್ಯಾಚುಲೇಷನ್ಸ್. ಅಂಚನೆ ಪಿಕ್ಚರ್ದ ಬಗ್ಗೆ ನಮ್ಮ ಬನ್ನಂಜೆ ಸುಧಾಕರಣ್ಣ ಕೇಂಡ ಇರ್ನೂದು ಊರ್ದ ದಿಗ್ಗಜರು ಕಲಾವಿದರು ನೆಟ್ ಒಂಜಿ ಪಾಟ್ ತೊಂದಿರ ಮನ್ಪುನವು ಐನ್ ಎಂಚ ನಿಕ್ಲು ಸಂಯೋಜನೆ ಮಂತದಾರ ಮನ್ಪುನವು ಬಾರಿ ವಿಶೇಷ. ಅಂಚಾದ್ ಒಂಜಿ ಒಟ್ಟಿಗೆ ಮ್ಯೂಸಿಕ್ ಕೊರ್ನಾರೆ ನಮ್ಮ ಊರ್ದ ತುಳುನಾಡ್ದ ಪೆರ್ಮೆದ ಮನೋಹರಣ್ಣೆ ಅಂಚನೆ ತುಳು ಭಾಷೆದ ಮಲ್ಲ ಅಭಿಮಾನಿ ಪ್ರೇಮಿ ರಾಜಾರಾಮಣ್ಣ ನೆಕ್ ಮಾತ ಮಸ್ತ್ ಆರ್ಲ ಒಂಜಿ ಮಲ್ಲ ರೂವಾರಿ. ಅಂಚನೆ ಈ ಪಿಕ್ಚರ್ ನಿಕ್ಲು ಪನ್ಲೇಕನೆ ಒಂಜಿ ತುಳು ಪಿಕ್ಚರ್ ದ ತುಳುತ್ತ ಶೋಲೆ ಅದು ಮೂಡ್ದು ಬರಡು ಯಶಸ್ವಿ ರೀತಿಡ್ ನೇನು ಪೂರ ನಮ್ಮ ಮಾತ ಸೇರ್ದು ನೇನು ಗೆಂದಾಗ ಬಂದು ಶುಭಾಶಯ ಕೋರೊಂದು ಎನ್ನ ಎರಡು ಪಾತ್ರ ಮುಗಿಪುವೆ ಅಂಡ್ ಬೆಸ್ಟ್ ವಿಶಸ್ ಮಾತ ಹೀರೋಸ್ ಹೀರೋಯಿನ್ಸ್ ಪೂರ ಆಲ್ ದ ಪಾರ್ಟಿಸಿಪೆಂಟ್ಸ್ ದೇವರೆಡ್ಡೆ ಅನ್ಪಡು. ವೆರಿ ಗುಡ್ ಜಾಬ್ ಅಗೇನ್ ಬೈ ಐಲೇಸ ಏಪಲ್ದ ಲೇಖನಿ ಸಾಹಿತ್ಯಗೂ ಸದಾ ನಿರಂತರ ಮಾತ ಪ್ರೋತ್ಸಾಹ ಕೊರೊಂದುಲ್ಲಾರು. ನಮಸ್ಕಾರ. ಮೇಲೆ ರವಣ್ಣ ಇರ್ನ ಸ್ಫೂರ್ತಿದ ಪಾತೆರೆಗು ಯಾಪಲ ಎನ್ಕರೇಜ್ಮೆಂಟ್ ಇರ್ನ ಉಂಡು ಖಂಡಿತ ನಮ್ಮ ಚಿರ ಋಣಿಯಾದಪ್ಪ ಸೋಲ್ಮೇಲಿರೆಗು ಇತ್ತೆ ನಮ್ಮ ಬಲಗದ ಒರಿ ಪ್ರತಿಭಾವಂತ ಗಾಯಕಿ ಪ್ರಶಾಂತ್ ಮೇರುಲ್ಲೇರಿ ಆರ್ನ ಒಂಜಿ ಸ್ವರೊಟ್ಟು ನಮ್ಮ ಒಂಜಿ ಪೊರ್ಲುದ ಒಂಜಿ ಪದ ಕೇಂದ್ರತೆ ಪ್ರಶಾಂತ್ ಜಾರ್ನ ನೆಟ್ವರ್ಕ್ ಏನ ಪ್ರಾಬ್ಲಮ್ ಉಂಡ್ಗೆ ಜಾಯಿನ್ ಆತ ಜೇರ್ ಅಂಚ ಅಜೇಶ್ ಬೊಯ್ದರೆ ಅಜೇಶ್ ರಮೇಶ್ ಚಂದ್ರನ್ ಎಲ್ಲರೆ ಅಂಚ ರಮೇಶ್ ಚಂದ್ರನ್ ತಂದ ವೇದಿಕೆ ಬರೋಡು ಮಾಡೋದಕ್ಕೆ ಅನ್ನೋದಿಲ್ಲ ನಮ್ಮ ಐಲೇಸದ ಸಾರಥಿ ವಿಶ್ವನಾಥಣ್ಣ ಓ ರಮೇಶ್ ಅಣ್ಣ ಇದ್ದಾರೆ ಪ್ರೋಗ್ರಾಮ್ ಆರ್ಟಿಸ್ಟ್ ಇರುಲ್ಲೇರಿ ರಾಜಾರಾಮಣ್ಣ ನಮ್ಮ ಹೀರೋ ಇಲ್ಲೇರ ಹೀರೋಡ ಪಾತ್ರ ಪಲ್ಲೆ ಹಾ ಆರ್ಯನ್ ಶೆಟ್ಟಿ ಹೀರೋ ಈ ಚಿತ್ರದ ನಾಯಕರಟೆ ಹೀರೋ ಆರು ಅರೆಗೆ ಸ್ವಾಗತ ಮಾಡುವ ತುಂಬತ್ತಾದ ನಮ್ಮ ಐಲೇಸ್ ಕಗುಲ ಪರವಾದ ಅಚ್ಚನೆ ಗಂಡು ಕಲ್ವೇರ್ ತಂಡದ ಪರವಾದ ನಾಯಕ ಪಾತ್ರಧಾರಿ ಆರ್ಯನ್ ಶೆಟ್ಟಿ ಇದೆ ನಮ್ಮ ಎದುರು. ಹಲೋ ಜರಂದಾರ್ಲ ಡ್ರಾಪ್ ಆಯ್ರಂದ ರಾಜರಮಣ್ಣ ಬೇತ ಆರ್ಟಿಸ್ಟ್ ಇರ್ಲೇರು ಹಿರಾಯಿನ ಕೊಡ್ತೀರಿ ರಾಜರಮಣ್ಣ ನಿಶಾ ನಾನು ಮೀಟ್ ಮಾಡ್ಕೊಳ್ಳಿ ಆರ್ಯ ನೈಟ್ ಉಳ್ಳೆ ನಿಶಾನೆ ಬರ್ತೇವೆ ಮಲ್ತೆ ಸ್ವಾಗತ ಸುಸ್ವಾಗತ. ನಮಸ್ತೆ ಪುದರ್ ಚೇಂಜ್ ಮಲ್ತ್ಕೊಳ್ಳಂದಾರ ಆರ್ಯನ್ ಲ್ಯಾಪ್ಟಾಪ್ ಬಿಡ ಲಾಗಿನ್ ಆರ್ಯನ್ ಓಲ್ಲರ್ ಮಣ್ಣ ಈ ತೋಜಾರ ಮಾರ ಬುಡಿದಿನೊಟ್ಟಿಗೆ ಉಳ್ಳಾದಾರೆ ನೋಡ ಬರ್ಚೆ ಒಳ್ಳೆ ಸುಮಾರು ಲೆತ್ತ ಅಂಕಲು
ಇನ್ನೊಂದು ನಾಲ್ಕು ಮಾತಾಡ ಬರೋದು. ಯಾನು ಮಸ್ತ್ ನಾಯ್ಸ್ ಇತ್ತು ಅಂಚಾದ ಯಾನು ಎಂದು You should speak. You are one of our most promising actors in ತುಳುನಾಡು. ಥ್ಯಾಂಕ್ ಯು ಅಲ್ಲೇ ಅಂಚ ಗಂಟೆ ಕಲ್ವೇರೆ ಯಾನ್ ಬಂದಾಗೆಲ್ಲ ಲೇಟ್ ಆಂಡಿತ್ತ ಚೂರು ನಮ್ಮ ಗಂಟೆ ಕಲ್ವೇರ್ಲ ಆಕ್ಚುಲಿ ಒಂಜಿ ಚೂರು ಬೇಗ ಬರೋಡಿತ್ತಂಡು ಚೂರು ಲೇಟ್ ಆಂಡ್ ಅಂಡ ಲೇಟ್ ಆಂಡಲ್ಲ ಸಿನಿಮಾಡ ಅಂಚಿನ ದೇರಾಯ ದುರುಸ್ತಾಯ್ ದಾದಾ ದೇರಾಯ ದುರುಸ್ತಾಯ್ ಅಂಚ ಲೇಟ್ ಬತ್ತಲ್ಲ ಗಟ್ಟಿಡ್ ಬರ್ತಾರ ಅಂದವೇ ಖಂಡಿತ ಯಾನ್ ಪಂಡ ಸುಧಾಕರ್ ಸರ್ನ ಸಾಧಾರಣ ನನ್ನ ಫಸ್ಟ್ ಮೂವಿಗ್ಲ ಯಾನ ಹೀರೋ ಆದಿತ್ತೆ ಈ ಮೂವಿಗ್ಲ ಏನಾನ ಹೀರೋ ಆದ್ದೆ ತೊಂದರೆ ಸೊ ಯಾನ್ ಆರ್ನ ಜರ್ನಿ ಯಾನ್ಲ ಒಂಜಿ ಪಾಲುದಾರೆ ಹೆಂಗ್ ಗೊತ್ತುಂಡು ಆರ್ನ ಏತ್ ಎಫರ್ಟ್ ಪಾಡ್ದರಿ ಈ ಸಿನಿಮಾನ ಒಂಜಿ ಕಂಪ್ಲೀಟ್ ಮನ್ಪಡಾಂಡ ಚೂರು ಫಿನಾನ್ಷಿಯಲಿ ಕ್ರೈಸಿಸ್ ಬತ್ತ ನಮಕ್ ಅಂಚಾದ ಬೊಕ್ಕ ಇನ್ ಬಿಟ್ವೀನ್ ಕೋವಿಡ್ ದ ಪ್ರಾಬ್ಲಮ್ ಆಂಡ್ ಇರ್ನೊಂಜಿ ಫಿಲ್ಮ್ ದ ಎಕ್ಸ್ಪೀರಿಯನ್ಸ್ ಬಲ್ಲೆ ಆರ್ಯನ್ ಎಕ್ಸ್ಪೀರಿಯನ್ಸ್ ಪಂಡ ಅವೇ ನಮ್ಮ ಫೈಟಿಂಗ್ ಸೀನ್ ಮಾತ್ರ ಮಸ್ತ್ ಕಷ್ಟ ಆತಂಡ್ ಒಂಜಿ ನಮ್ಮ ಕೌರವ್ ವೆಂಕಟೇಶ್ ಸರ್ ನಮ್ಮನ್ನು ಸರಿ ಬೆಂಡದೆತ್ತದ ಒಂಚೂರು ಕಷ್ಟದ ಟೈಮ್ ಬೊಕ್ಕ ಬಾಡಿ ಬಿಲ್ಡಿಂಗ್ ಎಡ್ಡೆ ಮಲ್ದಾರಿ ಅಂದ ಕೊರೋನಾ ಟೈಮ್ ಎಡ್ಡೆ ಬಿಲ್ಡಪ್ ಮಲ್ತೊಂಡರ್ ಅವೇ ಐನೆ ಕೀಪ್ ಅಪ್ ಮಂತೊಂದುಲ್ಲ ಆಯ್ತು ಇತ್ತನ ಐನ ಮೇಂಟೈನ್ ಮಂತೊಂದುಲ್ಲ ಒಂಜಿ ಬಿಂಗ್ ಎನ್ ಆಕ್ಟರ್ ಅವು ಏಪಲ್ ಒಂಜಿ ಕೆಲವು ಪ್ರಾಸ್ಪೆಕ್ಟಿವ್ ಪ್ರೊಡ್ಯೂಸರ್ಸ್ ಏನೇನೆ ನಾನು ಹೀರೋ ಮಲ್ಪಡ್ದುಲ್ಲೇರು ಎಂಕ್ ಬ್ಯಾಕ್ ಎಂಡ್ ಸಪೋರ್ಟ್ ಬರೋದು ಅಂಚ ಅಂಚ ಗಲ್ಫ್ ದಕ್ಲಿ ಮತ್ತ ಪಿಕ್ಚರ್ ಮಲ್ಪಡ್ದುಲ್ಲೇರಿಗೆ ಒಂಜಿ ಅರಬ್ ಶೇಖನ ಬರ ಪಾಡ್ತೀರಿ ಅಂಚ ಪತಿರ್ಲ ಬಕ್ಕ ದಾಲೇಜಿ ಗಂಟೆ ಕಲ್ವೇರು ಟೈಟಲ್ ಡೇ ಉಂಡು ಗಂಟೆ ಕಲ್ವೇರು ಪಂಡ ಒಂಜಿ ಸಿನಿಮಾನ ಒಂಜಿ ವರ್ಡ್ ಡೇ ಬುಡಪಾದ ಪನರ ಸಾಧ್ಯ ಆಂಡ ಈ ಗಂಟೆ ಕಲ್ವೇರು ಪನ್ಪುನ ಒಂಜಿ ಸಿನಿಮಾನ ಖಾಲಿ ಗಂಟೆ ಕಲ್ವೇರು ಟೈಟಲ್ ಡೇ ಗೊತ್ತಾಪುಂಡ ಗಂಟೆ ಕಲ್ವೇರು ಪಂಡ ದಾದ ಪಂಡ ಆಯ್ತಾ ನನ್ನಲ್ಲ ಡೀಪ್ ಆದ್ ಪೋಡೋಣ ಸಿನಿಮಾನೆ ತಗೋಡು ಪಂಡ ಆ ಕತೆಕ್ ಕರೆಕ್ಟ್ ಆದ ಸೆಟ್ ಆಪುನ ಒಂಜಿ ಟೈಟಲ್ ಪಂಡ ಗಂಟೆ ಕಲ್ವೇರು ಆತ್ ಶೋಕ್ ಆದ್ ಕತೆಕ್ ಒಂಜಿ ಸೆಟ್ ಆಪುನ ಒಂಜಿ ಟೈಟಲ್ ನಮ್ಮ ಸುಧಾಕರ್ ಸರ್ ದೀತೆರ್ ಬೊಕ್ಕ ಸಿನಿಮಾದ ಲೊಕೇಶನ್ ಅವಾರ್ಡ್ ಸಾಂಗ್ಸ್ ಅವಾರ್ಡ್ ಫೈಟ್ ಅವಾರ್ಡ್ ಸಂಭಾಷಣೆ ಅವಾರ್ಡ್ ದಾಲ ಒಂಜಿ ವಲ್ಗರ್ ಇಜ್ಜ ಅಂದ್ರೆ ತುಳು ಇಂಡಸ್ಟ್ರಿ ತುಳು ಆಡಿಯನ್ಸ್ ಮಾತ ಒಂಜಿ ಫ್ಯಾಮಿಲಿ ಕುಲ್ಲುದು ತೂಪು ನಂಚಿನ ಎಡ್ಡೆ ಸಿನಿಮಾ ನಮ್ಮ ಸುಧಾಕರ್ ಸರ್ ಮಲ್ದೇರ್ ಪಂಡ್ ಎಂಕ್ ಬಾರಿ ಹೆಮ್ಮೆಡ್ ಪನ್ಪೆ ನವೀನ್ ಪಡೀಲ್ ಬರ್ತೀರಾ ಒಮ್ಮೆಲೆ ಆರ್ಯನ್ ಈರ್ನ ನಟನೆ ತುವರ ಎಂಗುಲು ಬಾರಿ ಕುತೂಹಲಡುಲ್ಲ ಅಂಚನೆ ಗಂಟು ಕಲ್ವೇರಿ ಈ ಟೈಟಲ್ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಅಂಚನೆ ನಿಗಲ್ನ ಮಾತ ಆಕ್ಟಿಂಗ್ ತುವರ್ಲ ಮಸ್ತ್ ಎಂಕುಲು ಕ್ಯೂರಿಯಾಸಿಟಿ ಇಡುಲ್ಲ ಅಂಚನೆ ಈರ್ನ ಹೀರೋ ಜರ್ನಿ ನನಾತ್ ಅಂಚನೆ ಮುಂದುವರೆದು ಇರೆಗ್ಯಾನ ಐಲೇಸ ಪರವಾತ್ ಶುಭ ಹಾರೈಕೆ ಮುಂದೊಂದುಬ್ಲೆ ಸೊಲ್ಮೇಲೆ ಸುರೇಶ್ ಪುಂಜರಡ ಪಾತಿರ್ಲೆ ಸುರೇಶ್ ಪುಂಜರಡ ಅಂಚನೆ ಸುರೇಶ್ ಪುಂಜರಿ ಆಸ್ಟ್ರೇಲಿಯಾ ಕರಾವಳಿ ಉತ್ಸವ ಮಲ್ತೇರು ಕರೆಗ್ ಅಭಿನಂದನೆ ಅಂಚನೆ ಆರ್ನ ರಟ್ಟು ಪಾತೆರೆಗಾತ್ ಯಾನ್ ವೇದಿಕೆಗೆ ತೊಂದುಲ್ಲೆ ಸುರೇಶ್ ಪೂಂಜರ್ ಆಸ್ಟ್ರೇಲಿಯಾ ಉತ್ತು ಯಾರು ಅವ್ರು ಉಳ್ಳೇರು ಬಟ್ ಲೇಟ್ ಆಣ ನರೇಂದ್ರ ಅಣ್ಣ ವೈದ್ಯರು ನರೇಂದ್ರ ಅಣ್ಣ ಒಂಜಿ ವಿಶ್ ಮಲ್ಪಲೆ ಕೆಲ ಟೀಮ್ಗ್ ನರೇಂದ್ರ ಅಣ್ಣ ವೆಲ್ಕಮ್ ಟು ಯು ಸೌದಿ ಅರೇಬಿಯಾದ ನರೇಂದ್ರ ಅಣ್ಣೆ ಸೌದಿ ಅರೇಬಿಯಾ ಮೂಲು ಸುರೋಕು ಮಲ್ಲಬಿನ್ನೆ ಸರ್ವೋತ್ತಮಣ್ಣ ನಮಸ್ಕಾರ ಮಾಡ್ತಂದು ಊರ ಐಲೇಸ ಟೀಮ್ ದಗ್ಲು ನಿಖಿಲ್ ಯಾಪಲ ಒಂಜಿ ಹೊಸ ಕಾರ್ಯಕ್ರಮ ಪತಂಪರ್ಪಲ ಅಂಚದ್ ಬಾರಿ ಇಂಟ್ರೆಸ್ಟೆಡ್ ಕಾತದಂತೆ ಸುಧಾಕರಣ್ಣ ಬಾರಿ ಶೋಕಡ್ ಪದ್ಯ ಬಂತೇರು ಅಂಚನೆ ಈ ಟೀಮ್ ಗಂಟ್ ಕಲ್ವೇರು ಪಿಕ್ಚರ್ ಬಾರಿ ಶೋಕಡ್ ಮೂಡುದ್ ಬರಾಡು ಆಯ್ತಾ ಪ್ರೊಡ್ಯೂಸರ್ಸ್ ಡೈರೆಕ್ಟರ್ಸ್ ಪೂರಾ ಆಕ್ಟರ್ಸ್ ಬೊಕ್ಕ ಪೂರಾ ಟೀಮ್ ದಗಲಿಗೆ ಯಾನ ಶುಭ ಹಾರೈಸೋದಿಲ್ಲ ಈ ಪಿಕ್ಚರ್ ಎಡ್ಡ ರೀತಿ ನಡಪಡು ಆ ಪುದರ್ಗೆನ್ನ ಗಂಟು ಕಲ್ವೇರವನ್ನ ಕ್ಯೂರಿಯಾಸಿಟಿ ಬರ್ಪುಡು ಅಂಚದು ಆ ಸಸ್ಪೆನ್ಸ್ನು ಹೋದು ಮಾತೆಲ್ಲ ತೂವಾಡು ಬಂದು ಯಾನು ವಿಷಯ ಮಲ್ಪ ಅಂಚನೆ ಐಲೈಸದ ಪ್ಲಾಟ್ಫಾರ್ಮ್ ಬಂದಿನ ವಾ ಕಾರ್ಯಕ್ರಮದ ಸಕ್ಸಸ್ ಆಗ್ತಾನೆ ಅಂಚನೆ ನಿಗಲ್ನ ಒಂದಲ್ಲ ಮಸ್ತ್ ಸಕ್ಸಸ್ ಆಗ್ಬಿಡು ಅಂಚಾದು ಒಂದು ಬಾರಿ ಎಡ್ಡ ರೀತಿ ಅವಾರ್ಡ್ ಬಂದು ಯಾನು ಒಂದ್ ನಿಗಲ್ನ ರಿಲೀಸ್ ಅವಾರ್ಡ್ ಇನ್ನೊಂದು ದಿನ ನಡಪಡು ಪಂಡು ಅದು ಇನ್ನೊಂದು ನಿಗಲಿ ಮಹಾರಾಜ ಕಷ್ಟಪಲ್ಲ ಫೇವರೇಟ್ ಅಲ್ಪ ನರೇಂದ್ರ
ತೊಂದ್ಮೇಲೆ ನರೇಂದ್ರಣ್ಣ ಒಮಾನ್ ದಾರ ರಮಾನಂದನ್ ಪಾತ್ರ ಪಾತ್ರೆಗೂ ಒಮಾನ್ ಧನ್ಯವಾದ. ಒಮಾನ್ ಅಂಚನೆ ಒಮಾನ್ ರಮಾನಂದನ್ ಕೊಂಜಿ ಹೀರೋಯಿನ್ ಸ್ಮಿತಾ ಸುವರ್ಣ ಬೈದೇರು ಅರಣ್ಯಾನ ವೇದಿಕೆಗೆ ತೊಂದ್ರೆ ಆರ್ ಪಾತ್ರ ಇರ್ದಾಣ ಸ್ಮಿತಾ ಇರು ರಮಾನಂದನ್ ಲೆಪ್ಲೆ ಒಮಾನ್ ದ ರಮಾನಂದನ್ ಪಳ್ಳಿ ಒಮಾನ್ ದ ರಮಾನಂದನ್ ಲೆಪ್ಲೆ ರಮಾನಂದ ಒಮಾನ್ ದ ರಮಾನಂದ್ ಸೆಟ್ರು ಓಮಾನ್ ಹಿಡಿದುಲ್ಲೇರು ಅರಣ್ಯಾನ ಎದುಕೊನೊಂದುಲ್ಲೆ ರಮಾನಂದ್ ಸೆಟ್ರು ಓಮಾನ್ ಹಿಡಿದು ಉಳ್ಳಿರದ ರಮಾನಂದನ್ ಅನ್ನ ರಮಣನ ಉಳ್ಳರು. ಉಳ್ಳಿರದ ನಮಸ್ಕಾರ ನಮಸ್ಕಾರ. ತುಳುವಪ್ಪನ ಪುಣ್ಯಭೂಮಿ ಪುರ ಮಾತಾ ತುಳುವಪ್ಪೆ ಜೋಕ್ಲೆಗ್ ಅಂಚನೆ ಏಲ್ ಕಡಲಾಯರ ಕಡತ್ತು ಬೈದಿನ ಮಾತ ತುಳುವಪ್ಪೆ ಜೋಕ್ಲೆಗ್ ಹಿರಿಯರಾಯನ ಎಂಗ್ಲ ಮಾರ್ಗದರ್ಶಕರು ಮಲ್ಲಣ್ಣೆ ಸರ್ವತಮ್ಮನ್ನಗ್ಲ ಸುರುಟಾದ ಸೊಲ್ಮೇರ ಸಂದೈದ ಮಲ್ತಂದು ಇನಿ ಬಾರಿ ಒಂಜಿ ಪೊರ್ಲುದ ವೇದಿಕೆ ಮುಲ್ಪ ನಿಕುಲು ಮಲ್ತೆ ತುಳುವಪ್ಪೆ ಜೋಕ್ಲೆನ್ ಮಾತೆರನ್ನು ಒಟ್ಟು ಪಾಡ್ದಾರೆ ಗಂಟು ಕಳ್ವೇರ್ ಪನ್ಪಿನ ಸಿನಿಮಾದ ಒಂಜಿ ಲಿರಿಕಲ್ ಆಡಿಯೋ ರಿಲೀಸ್ ವಿಡಿಯೋ ರಿಲೀಸ್ ಮಾಡ್ತಾರೆ. ಈ ಮೂವಿ ಏಲ್ ಕಡಲಾಯರ ಕಡತ್ತದಲ್ಲ ಬತ್ತದು ಲೋಕೊರ್ಮೆಪ್ಪುನಂಚಿನ ತುಳುವೆರಿನ ಮಾಟ ಗಂಟಲೇನು ಕಂಡೊಂದು ಆಕುಲು ಬರ್ಪೇರು ಪಂಡದು ತುಳುವಪ್ಪೆ ಜೋಕುಲು ಆ ಗಂಟು ದೆಂಗಾವದು ದಿವೊಂದು ಈ ಸಿನಿಮಾ ಗಂಟು ಕಲ್ವೇರು ಪಂಪಿನ ಪುದಾರು ಆ ಗಂಟಿನ ನಮ್ಮ ತಪ್ಪಾಯಿ ಲೆಕ್ಕನೆ ಒಂಜೇ ಪಾತ್ರ ಒಂದೇ ನೆತ್ತ ರಡ್ಡನೆ ಸಿನಿಮಾ ರಡ್ಡಲ ಪಾಟ್ ಬರ್ಪು ಲೆಕ್ಕಲ ಈ ಚಿತ್ರತಂಡಗೂ ಆ ಬುಲೆಪಾಡಿ ತುಳುವಪ್ಪೇನೆ ನಾವು ಮಾತಿರಪ್ಪ ಸೇರೊಂದು ಲೋಕೊರ್ಮೆ ಬುಲೆಪ್ಪಾಗ ಪನ್ಪಿನ ಪಾತ್ರದೊಟ್ಟಿಗೂ ಕೂಡರಲ ಆ ಚಿತ್ರತಂಡದ ನಿರ್ದೇಶಕರಾಯನಂಚಿನ ಸುಧಾಕರ ಬಣ್ಣಂಜ ಸರ್ ಅಂಚನೆ ಸಂಗೀತ ಕೊರ್ತಿನಂಚಿನ ವಿ ಮನೋಹರಣ್ಣಗ್ ಅಂಚನೆ ನೆಕ್ ರಾಜಾರಾಮ್ ಹುಪ್ಪಾಳರು ಒಲ್ಪಲ ತುಳು ಭಾಷೆಗೆ ಬೋಡಾದು ಅರೇನು ನಮ್ಮ ಮಾತಾ ವೇದಿಕೆಡ್ಲ ತೂಪ ನನ್ನ ದುಂಬುಗ್ಲ ಇಂಚಿನೊಂಜಿ ಪೊರ್ಲುದ ಸಿನಿಮಾ ಮಲ್ಪುನಂಚಿನ ಯೋಗ ಕಲಾಮಾತೆ ಶಾರದೆ ಕೊರಡು ಪಂಡತಿ ಕೊಡರ ಕೈ ಮುಗಿಯೊಂದು ಪೂರ ಚಿತ್ರದಂಡಗು ಒಮಾಂಡುಪ್ಪುನ ಮಾತಾ ತುಳುವೆರಿನ ಪರವಾದೆ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮಲ್ತಂದು ಪಾತ್ರ ಅವಕಾಶ ಕೊನ್ನಿಕ್ಕೆ ಕೊಡರ ನಿಕ್ಲಿಗೆ ಸೊಲ್ಮೇಲು ರಮೇಶ್ ಕಿದಿಯೂರು ರಮೇಶ್ ಕಿದಿಯೂರು ಅಂಚನೆ ಬೆಂಗಳೂರು ತುಳುಕೂಟದ ಗುರುಕಾರ್ಲು ಸುಂದರ್ ರಾಜ್ ರೈಕುಲು ಉಲ್ಲೇರು ಸುಂದರ್ ರಾಜ್ ರೈಕುಲು ಬೆಂಗಳೂರು ರಾಜಧಾನಿ ಬೆಂಗಳೂರು ಕಂಬಲದ ತಯಾರಿಡ್ಲ ಉಲ್ಲೇರಾರು ಬಾರಿ ಬಿಸಿ ಇಲ್ಲೇರು ಅಂಡಲ ಈ ಒಂಜಿ ಹಾ ಬಲೆ ವೆಲ್ಕಮ್ ಇರ್ನ ಒಂಜಿ ರಡ್ಡು ವಿಶಸ್ ಸುಂದರಣ್ಣ ವಿಡಿಯೋ ಚಾನಲ್ ಬಿಳಿ ನೆಕ್ ವಿಶೇಷಾತ್ ವಿಶ್ವಾಸ ಮಲ್ಪಡಪ್ಪ ದಾಯಪಂಡ ಈ ಬೆಂಗಳೂರದಾಗ್ಲು ತುಳು ಪಿಕ್ಚರ್ ಮಲ್ಪುನೇಜರ್ ಫಸ್ಟ್ ಟೈಮ್ ಒಂಜಿ ನಮ್ಮ ರಾಜಾರಾಮ್ ಸೆಟ್ರು ಉಪ್ಪಲ ಬೇರೆ ಒಂಜಿ ಪಿಕ್ಚರ್ ಬೆಂಗಳೂರದಾರ ಮೋಸ್ಟ್ಲಿ ಅನ್ನಂದ ಇದೆ ಗೊತ್ತಿಜಿ ಸುಧಾಕರ್ ಬಣ್ಣಂಜೆ ಅಥವಾ ಸುಧಾಕರ್ ಬಣ್ಣಂಜೆ ಬೇಚೇರ್ಲ ಪಿಕ್ಚರ್ ಮಲ್ತದೇರ ಬೆಂಗಳೂರು ಕಡಿಮೆ ಕಡಿಮೆ ಬಾರಿ ಕಡಿಮೆ ಅಲ್ಲ ಅಂಚಾತ್ ಒಕ್ಕ ರಾಜಾರಾಮಣ್ಣ ಒಂಜಿ ತುಳುಕೂಟದ ಬಾರಿ ಮಲ್ಲ ಒಂಜಿ ಒಟ್ಟಿಗೆ ಎತ್ತುನಾರು ಬಾರಿ ವರ್ಷ ಇಂಕಲ್ ಒಟ್ಟಿಗೆ ಎತ್ತುನಾರು ಅಂಚ ಈ ಪಿಕ್ಚರ್ ಒಂಜಿ ಬಾರಿ ಸಕ್ಸಸ್ ಆವಡ್ ಪಂಡದು ಇಂಕಲ್ ತುಳುಕೂಟದ ಪರವತ್ ಯಾನ ದೇವಟ್ರ ನತ್ತೊಂದು ಅಂಚನೆ ನನ್ನ ಡೈರೆಕ್ಟರ್ಗಳು ಐನ ನಾಯಕ ನಟರು ಅಕ್ಲನ ಇಂದು ನಾಯಕಿ ನಟಿ ಪೂರ ಒಂಜಿ ಅಂಚನೆ ಅಕ್ಲ ಒಂಜಿ ಉದ್ದಾರ ಆತು ಪೋಪುನಂಚಿನ ಒಂಜಿ ಇಂದು ಆವಡು ರಾಜಾರಾಮಣ್ಣ ನಾಲ್ಕೊಂಜಿ ಆತು ಪಿಕ್ಚರ್ ದೆಪ್ಪೋಡು ಎಂಗ್ಲ ಬೆಸ್ಟ್ ವಿಶೇಷ ಅಂಚನೆ ಒಂಜಿ ವಿಶೇಷವಾದ ಪ್ರಕಟಣೆ ಇಂಚಿನ ಪಂಡ ಇಂದುವೆ ತಿಂಗಳು ನಾವು ಅಕ್ಟೋಬರ್ 1ನೇ ತಾರೀಕಿಗೆ ಬುಧವಾರ ಎಂಗ್ಲ ವರ್ಷಲ ಮಲ್ಪನ ಅಕ್ಟೋಬರ್ 2 ಮಲ್ಪ ಈ ಸಾರಿ ಅಕ್ಟೋಬರ್ 1 ಬೆಂಗಳೂರದ ಅನ್ಸಂಗೋಡು ನಡಪೇರೋಣ ಇಕ್ಕ ಪೂರೇರ್ಲ ಬರೋಡು ಬುಕ್ಕ ಐರ್ತಲ ವಿಶೇಷ ಇಂಚಿನ ಪಂಡ ನವೆಂಬರ್ 24, 25, 26 ಸರ್ವತಮ್ಮಣ್ಣ ಕೇನೊಂದುಂಡ ತೋಜೋಡು ನವೆಂಬರ್ 24, 25, 26 ಬೆಂಗಳೂರು ಕಮಲ ಮಲ್ತೊಂದುಲ್ಲ ಅವು ನಿಖಲ ಪೂರ ಸಹಕಾರ ಬೋರ್ಡು ಐಟು ಒಂಜಿ ದಿನ ವಿಶ್ವ ತುಳು ಸಾಹಿತ್ಯ ಬುಕ್ಕ ಸಾಂಸ್ಕೃತಿಕ ಸಮ್ಮೇಳನ ಶಾಂತರಾಮಣ್ಣಗೆ ಇಂಕ್ಲು ಜವಾಬ್ದಾರಿ ಕೊಡ್ತಾ ಐಟು ಪೂರ ನಿಖಲು ಪಾಲು ಪಡೆಯೋಡು ಬಣ್ಣದ ಕೇಳೋದು ಈ ಸಂದರ್ಭ ನಾನವರ ಪೂರ್ವರೆಗ್ಲ ಸೊಲ್ಮೇಲಿನ ಸಂದ ಒಂದು ಪೂರ್ವರೆಗ್ಲ ಸೊಲ್ಮೇಲೆ ಸುಂದರಾಜ್ ರೈಕ್ಲೆ ಇರ್ನ ಸ್ಫೂರ್ತಿ ಖಂಡಿತ ಇರ್ನ ಕನಸದ ಕಂಬಲ ಖಂಡಿತ ಸಕ್ಸಸ್ ಆಗ್ಬೋದು. ರಮೇಶ್ ಕಿದಿಯೂರು ಉಳ್ಳೇರು ಕುವೈತ್ ಹಿಡ್ದು ರಮೇಶ್ ಕಿದಿಯೂರು ತುಳು ಕನ್ನಡದ ಮಸ್ತ್ ಕೆಲಸ ಅಲ್ಪ ಕಡಲ ಎರಡು ಮಲ್ತೊಂದು ಪುನಃ ಕುಡೋರಿ ನಮ್ಮ ತುಳುನಾಡದ ನಾಯಕಿ ರಮೇಶ್ ಕಿದಿಯೂರು ಆರು ಇತ್ತೆ ರೆಡ್ ಪಾತೆರ ವಿಶೇಷ ಪೊಲ್ಕೊಟ್ ಪಂಡದು ಏನೊಂದುಲ್ಲೆ
ನಮಸ್ಕಾರ ಮಾತಾರಿಲ್ಲ ವೇದಿಕೆ ಎತ್ತಿನ ಕೇನುಂಡದೆ ಅಲ್ಲಿ ವಿಶ್ವನಾಥ ಶೆಟ್ಟರಿಗೆ ಇಂಟ್ರೊಡಕ್ಷನ್ ಥ್ಯಾಂಕ್ಸ್ ಕಂಚನೆ ವೇದಿಕೆ ಎತ್ತಿನ ಗಣ್ಯ ವ್ಯಕ್ತಿ ನೆಕ್ಲು ಅಂಚನೆ ಇನ್ನಿತ ಒಂಜಿ ಸುಧಾಕರ ಬನ್ನಂಜಿ ಅರ್ನ ಪುದರ್ ಕೇನಿಕೊಳ್ಳೆ ಬನ್ನಂಜಿ ಅಂಕಲಿಗೆ ಬಾರಿ ಕೈತಲ್ ಉಡುಪಿದ ಬನ್ನಂಜೆ ಬಂಡಿಕೊಳ್ಳೆ ಬನ್ನಂಜಿ ರೀತಿಯಾಗಲು ಮಾತಾಗಲ್ಲ ಫೇಮಸ್ ಒಂಜಿ ಬನ್ನಂಜಿ ಒಂಜಿ ನಮ್ಮ ತೋನ್ಸೆ ಅಂಚ ಬನ್ನಂಜೆ ಸುಧಾಕರ್ ಬನ್ನಂಜೆ ತೋನ್ಸೆಟ್ ನಮ್ಮ ಸರತಮನ್ನೆಲ್ಲ ಸೋನ್ಸಿದಾರೆ ಅಂದ್ ಅರ್ನ ಕೈಟ್ ಒಂಜಿ ಸಾಂಗ್ ರಿಲೀಸ್ ಮಾಡ್ತೀನ ಮೊತ್ತ ಒಂಜಿ ಆದಿದ ಸಾಂಗ್ ರಿಲೀಸ್ ಮಾಡ್ತೀನ ಬಾರಿ ಖುಷಿ ಆಂಡ್ ನಾರು ಹಿರಿಯರ್ ಮಾತಾಗಲಿಲ್ಲ ಮುಲ್ಪ ಗಲ್ಫುಡ್ ಅಂಚೆನೆ ನಮ್ಮ ತುಳುನಾಡ್ದ ಹಿರಿಯರ್ ಅರ್ನ ಒಂಜಿ ಕೈ ಬೂರ್ನ ಮಂಡದ ಫಿಲ್ಮ್ ಸಕ್ಸಸ್ ಹೊಂಡದೆ ಅರ್ಥ ಅಂಚೆನೆ ಒಂದು ನಮ್ಮ ಪಕ್ಕಂಜಿ ಪ್ಲಸ್ ಪಾಯಿಂಟ್ ಬಂದಾಗ ಸುಧಾಕರ್ ಶೆಟ್ಟಿ ಐಲೇಶ ಸುಧಾಕರ್ ಶೆಟ್ಟಿ ಅರ್ನ ಒಂಜಿ ಆದಿದ ಸಾಂಗ್ ಬಾರಿ ಶೋಕಡೆ ಅರ್ ಪದ್ಯ ಪಂಡ್ಯರ್ ಅವ್ರಿಗೆ ನನಾಥ್ ದೇವರ ಅಂಚನೆ ಅವಕಾಶ ಕೊರ್ದು ಅರ್ ನನಾಥ್ ಸಿಂಗರ್ ಅದು ಅರ್ ಒಂದೇ ಅರ್ನ ಪ್ರೊಫೆಷನಲ್ ಲೈಫ್ ತೊಟ್ಟದು ಈ ಸಿಂಗಿಂಗ್ ಲೈಫ್ ಲ ಅರ್ನ ಜರ್ನಿ ಈಕ್ವಲ್ ಅದು ಪೋಡ್ ಬಂಡದು ಅರ್ನ ಶುಭ ಹಾರೈಕೆ ಅಂಚನೆ ಗಂಟು ಕಲ್ವಿಯರ್ ಎಪ್ಪ ಮಾತುಗಳ ಪನ್ನೊಂದಿಲ್ಲಾರ ಪ್ರೊಡ್ಯೂಸರ್ ಪನ್ನೊಂದಿಲ್ಲ ಡೈರೆಕ್ಟರ್ ಪನ್ನೊಂದಿಲ್ಲಾರ ಹೀರೋ ಪನ್ನೊಂದಿಲ್ಲ ಲೇಟ್ ಆಡ್ ಬಂಡದು ಒಂದು ಲೇಟ್ ದಾಲ ಆತಜಿ ಒಂದು ಪ್ರಸ್ತುತ ವಾತಾವರಣ ಪ್ರಸ್ತುತ ಪರಿಸ್ಥಿತಿಗೆ ಸರಿಯಾದ ಟೈಮಿಗೆ ರಿಲೀಸ್ ಆವೊಂದುಂಡು ದಯಪನ್ನಗ ಸರ್ವತಮ್ಮನೆ ಪಂಡ್ಯರ್ ಸೋರಿದ ಒಂಚೂರಲ್ಲ ತುಣುಕುದಲ್ಲ ಪಂಡುಜಿಯರ್ ಪಂಡದು ಡೈರೆಕ್ಟರ್ ದಯಪನ್ನ ಅಕ್ಲು ಪಂಡ್ಯರ್ ರಾಜಮ್ಮ ಶೆಟ್ಟಿ ಪ್ರೊಡ್ಯೂಸರ್ ಪಂಡ್ಯರ್ ಅವು ಸಸ್ಪೆನ್ಸ್ ಇದೆ ತಗೊಂಡು ಅವ್ ಬಾರಿ ಎಡ್ಡೆ ಸಸ್ಪೆನ್ಸ್ ದಿನ ಪನ್ನ ಗಂಟು ಕಲ್ವೇರ್ ಓ ಗಂಟು ಕಲ್ವೇರ್ ಎರ್ನ ಗಂಟು ಕಲ್ವೇರ್ ಮುಂದೆ ಗೊತ್ತಾಗ ಸಸ್ಪೆನ್ಸ್ ಪೊಲಿಟಿಷಿಯನ್ ನಗಲ ಧರ್ಮಾಧಿಕಾರಿನಗಲ ಅಥವಾ ಏರ್ ಗಂಟು ಕಲ್ವೇರ್ ಎರ್ನ ಗಂಟು ಕನ್ನಂದಿರ್ ಬಂಡೆ ಸಸ್ಪೆನ್ಸ್ ಅಂಚಾದ ಒಂದು ಫಿಲ್ಮ್ 100% ಸಕ್ಸಸ್ ಆಗಿ ಗ್ಯಾರಂಟಿ ಅಂಚಾದ ಸ್ಟೋರಿ ಎಲ್ಲ ಬಂದ್ರೆ ಪೋಡ್ಚಿ ಮಾತಾಗಲ ಪೋದು ಟಾಕಿಚಿದ ತೂವಾಡು ಎಲ್ಲ ಬಾರಿ ಇಂಟ್ರೆಸ್ಟೆಡ್ ಇಲ್ಲ ಕೋಟೆಡ್ ಬತ್ತದಿಂದ ಖಂಡಿತ ಅಂತ ತೂಪೆ ಹೊಂಡದ ಇಜ್ಜಿನ ಊಡ್ ಬತ್ತಲ್ಲ ತೂಪೆ ಒಂಜಿ ಅಭಿಪ್ರಾಯ ಉಂಟ ಬೈದೆ ಈಕಲಿಗೆ ಆಲ್ ದಿ ಬೆಸ್ಟ್ ದೇವರೆಡ್ಡೆ ಮಲ್ಪಡು ಒಕೊಂಜಿ ಪನ್ನೊಟ್ಟ ಈ ತುಳು ಫಿಲ್ಮ್ ಮಲ್ಪಡು ಒಂದು ಸಾಹಸನೇ ಪನ್ನೊಲಿ ದಾಯ ಪನ್ನಗ ಯಾನಂಜಿ ರಾಜು ಶೆಟ್ಟಿನ ಫಿಲ್ಮ್ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಆಕ್ಟರ್ ರಾಜು ಶೆಟ್ಟಿನ ಒಂಜಿ ಇಂಟರ್ವ್ಯೂ ತೂದಿತ್ತೆ ಆರ್ ಪನ್ನೊತ್ತರ ಎಂಡ ಏರ ಒಂಜಿ ಕ್ವಶ್ಚನ್ ಎಂಡರ್ ನೀವು ಕನ್ನಡದಲ್ಲೇ ಫಿಲ್ಮ್ ತೆಗಿತಾ ಇದ್ದೀರಿ ತುಳುವಿನಲ್ಲಿ ಯಾವಾಗ ತೆಗಿತೀರಿ ಬಂಡದು ಅಪ್ಪ ಆರ್ ಬಂಡರ್ ನನ್ನಲ್ಲಿ ಯಾವಾಗ ವೇಸ್ಟ್ ಆಗುವ ಹಣ ಇದೆ ಆವಾಗ ನಾನು ತುಳು ಫಿಲ್ಮ್ ತೆಗಿತೇನೆ ಬಂಡ ವೇಸ್ಟ್ ಮಾಡುವ ಹಣ ಇದೆ ಆವಾಗ ನಾನು ತುಳು ಫಿಲ್ಮ್ ಅಂದ ಪಾತ್ರ ಕರೆಕ್ಟ್ ದಾಯ ಬನ್ನಗ ಒಂಜಿ ಕನ್ನಡ ಫಿಲ್ಮ್ ತುಂಡ ಕನ್ನಡದಲ್ಲ ತೂಪೇರ್ ತುಳುದಾಗಲ ತೂಪೇರ್ ತುಳುದಾಗಲ ಫಿಲ್ಮ್ ಪ್ರೊಡ್ಯೂಸ್ ಮಾಡ್ತಂಡ ಒಂದು ತುಳುಟು ಫಿಲ್ಮ್ ಮಾಡ್ತಂಡ ಖಾಲಿ ತುಳುದಾಗಲ್ ಮಾತ್ರ ತೂಪಿ ಕನ್ನಡದಲ್ಲಿ ಎಲ್ಲ ತೂಪಿಜಾರ ಅಂಚಾದ್ ಬಜೆಟ್ ಅವು ಲೋ ಬಜೆಟ್ 100%. ಅಂಚಾದ್ ಈ ಫಿಲ್ಮ್ ಖಂಡಿತ ಒಂದು ಹಿಟ್ ಆಪುಂಡು ಪನ್ಪಿನ ಒಂಜಿ ಭರವಸೆ ಮಾತಾಗಲ್ಲ ಸಪೋರ್ಟ್ ಉಂಡು ತುಳುಕು ನಮ್ಮ ಮಾತಾಗಲ ತುಳುತಾಗ್ಲೆ ಅಂಚನೆ ಪ್ರೊಡ್ಯೂಸರ್ ಏನಾರು ರಾಜರಾಮ ಶೆಟ್ಟಿ ಪಳಾರು ತುಳುಕಾದ ಜೀವನದ ಅರ್ನ ಪಾತ್ರ ಪ್ರತ್ಯೇಕ ಪಾತ್ರಗಳ ತುಳುವೆ ಒಂಜಿ ಜೀವನದ ಉದ್ದೇಶ ಬಂಡ ತೋಜೊಂದುಂಡು ಅಂಚಾದ ಅಂಚನೆ ಬನ್ನಂಜರ್ ಅರ್ಲ ಒಂಜಿ ಟ್ಯಾಲೆಂಟೆಡ್ ಬಾರಿ ಮಲ್ಲ ಟ್ಯಾಲೆಂಟೆಡ್ ಒಂಜಿ ಡೈರೆಕ್ಟರ್ ಬಾರಿ ಪಬ್ಲಿಸಿಟಿ ಅಂತೆ ಕಮ್ಮಿ ಆಂಡರಿಗೆ ಅರೆ ನಲ್ಲಾತ್ ಪಬ್ಲಿಸಿಟಿ ನಮ್ಮ ಕೊರ್ದು ಅರೆ ನನಾತ್ ಮಿತ್ತಲ ಕೊಡ್ಬಂಡಿ ಒಂಜಿ ಅದು ಮುಡಿಂಜಿ ಬಾರಿ ಫೇಮಸ್ ಸರ್ ಅಂದ್ ಅವು ನಮ್ಮ ಪುರ ಕೈಟುಪ್ಪುನು ಇದೆ ಡಿಜಿಟಲ್ ಮಾಧ್ಯಮ ಅಂಚ ನೆಟ್ ಬೇಗನೆ ಸ್ಪ್ರೆಡ್ ಆಪು ಕುಲ್ದಿನ ಅಲ್ಪ ಮಾತೆ ಎಲ್ಲ ಗೊತ್ತಾಪುನು ತೋಡ್ ಬಂಡದ ಇಜ್ಜಿ ಅಂಚನೆ ಒಂದೊಂಜಿ ಸಾಂಗ್ ರಿಲೀಸ್ ಮಾಡ್ತೀನಿ ಐಲೇಶದ ಒಂಜಿ ಪ್ಲಸ್ ಪಾಯಿಂಟ್ ಐಲೇಶ ಡಿಜಿಟಲ್ ವೇದಿಕೆ ಅಂಚನೆ ಐಲೇಶದಾರೆ ಐನ ಒಂಜಿ ಅರ್ನವೇನ್ ಸಾಂಗ್ ಫಸ್ಟ್ ರಿಲೀಸ್ ಮಾಡ್ಕೊಂಡು ಬಾರಿ ಶೋಕದ ಒಂಜಿ ಡಿಸಿಷನ್ ಅಂಚನೆ ಪ್ರೊಡ್ಯೂಸರ್ಗೆ ಅಂಚೆ ಡೈರೆಕ್ಟರ್ ಮಾತ ಹೀರೋಯಿನ್ ನಗಲಿಗೆ ಮಾತಗಳ ಆಕ್ಟರ್ಸ್ ನಗಲಿಗೆ ಕಂಗ್ರಾಚುಲೇಷನ್ಸ್ ಅಂಡ್ ಆಲ್ ದಿ ಬೆಸ್ಟ್ ಬಂಡದು ಎನ್ನ ಎರಡು ಪಾತ್ರ ಮುಗಿತಾನ ಥ್ಯಾಂಕ್ ಯು ತೊಲ್ಮೇಲೆ ರಮೇಶ್ ಅಣ್ಣ ಐನಾಜಿ ವರ್ಷ నుంచి ಗಂಟು ಕಲ್ವೇರಿ ಪಣಂಬುಲ್ಲೇರು ಆ ಗಂಟು ಕಲ್ವೇರಿ ಏರನ್ನುಲ್ಲ ಗೊತ್ತುಜಿ ಗಂಟು ದೌಲಾಯ್ತು ಆದ ಇತ್ತು ಗೊತ್ತುಜಿ ಭಾರಿ ಕುತೂಹಲ ಖಂಡಿತ ಪ್ರತಿಪಕ್ಕ ಕುತೂಹಲಗೋಸ್ಕರ ಖಂಡಿತ ಜನಗಳು ಥಿಯೇಟರ್ಗೆ ಬರ್ಪೇರು ಬಂತ ನಂಬಿಕೆ ಮೂಡೊಂದುಂಟು ಸಲ್ಮೇಲೆ ಅಂಚನೆ ನಮ್ಮ ಕುಡರಿ ಮಲ್ಲ ನಮ್ಮ ತುಳುವಪ್ಪನ ಚಾಕಿರಿ ಮಾನಿ ನಮ್ಮ ಬೆಂಗಳೂರದ ಪ್ರಮುಖ ಸಂಘಟನೆ ತುಳುವೆರೆ ಚಾವಡಿದ ಮಾನಾದಿಗದ ಗುರ್ಕಾರ್ದು ಪುರುಷೋತ್ತಮ ಚೇಂಡ್ಲ ಉಲ್ಲೇರು ಅರಿನ ರಡ್ಡು ಸಭಿ ಪಾತೆರೆಗಾದ ಯಾನು ವೇದಿಕೆಗೆ ಎತ್ತೊಂದುಲ್ಲೆ ಪುರುಷೋತ್ತಮ ಚೇಂಡ್ಲ ಮಾತೆರೆಗ್ಲ ಸೊಲ್ಮೇಲು ಮಲ್ಲ ಬಿನ್ನೆರನ್ನ ಸರ್ವೋತ್ತಮಣ್ಣ ಬಿನ್ನೆರಾಯನ ರವಿಯಣ್ಣ ಬೊಕ್ಕ ಇನಿ ವಿಶೇಷ ಸಂದರ್ಭಡು ನಮ್ಮ ಮಾತ ಒಟ್ಟಿ ಸೇರ್ದ ದಾದಮಂಡ ಆತ್ಮೀರಾಯನ ಸುಧಾಕರ್ ಬನ್ನಂಜೇರ್ ಬೊಕ್ಕ ರಾಜರಾಮಣ್ಣೆ ಪ್ರೊಡ್ಯೂಸ್ ಮಂತಿರಂಚಿನ ಸಿನಿಮಾದ ಸಾಂಗ್ಸ್ ಇಂಕ ವಿಶೇಷ ಆಹ್ವಾನ ಕೊರ್ನಿ ಸುಧಾಕರ್ ಶೆಟ್ಟಿ ಬಯ್ಯಗೆ ಯಾಕಂತ ಹುಷಾರಿಜ್ಜೆ ಅಂತ ಅನ್ನ ಪಿದೆ ಬೈದೆ ಅಣ್ಣ ಇಂಕ ಇಟ್ಟು ಪಾಲು ಪಾಡೋಣ ಮಲ್ಲ ಒಂಜಿ ಆಸೆ ಎತ್ತಿಡು ಅಂಚೆ
ವಿಸಿಬಿಲಿಟಿ ಜನ ಪಾತಿರೋದಿಲ್ಲ. ಈ ತುಳುಸುಳೆಯಮ್ಮ ನಮ್ಮ ಬೆಂಗಳೂರದು ಒಂದು ಟೀಮ್ ಅನ್ಪುನಂಚಿನ ಸಿನಿಮಾ ನಡೆದವರ ನಂಗೆ ಐತೆ ಬಾರಿ ಕುತೂಹಲ ಉಂಡು. ಅಂಚನೆ ಸುಧಾಕರ್ ಶೆಟ್ಟಿ ಒಂಜಿ ಎಡ್ಡೆ ಪ್ರತಿಭಾನ್ವಿತ ಸಿಂಗರ್ ಮುರ ನಿಂಚೆನೆ ಅನ್ಕುಲ ಒಂದು ಪುನಗ ವಿಠಲ್ ಕಾಮತ್ತರ್ನಜಿ ಕಾಮಿಡಿ ಶೋ ಬರುವಂತುಂಡು. ಐಟ್ ತುಳುನಾಡ್ದ ಪೊರ್ಲು ತುಳಿ ಅಂದ್ರೆ ಸುಧಾಕರ್ ಶೆಟ್ಟಿ ಪುದಾರ ಬಂಡದು ಒಂಜಿ ಸಾಂಗ್ಸ್ ಎಲ್ಲ ಪಾಡ್ಯಾರ ಬಾರಿ ಖುಷಿ ಆಂಡ್ ಇಂಚಿನ ಪ್ರತಿಭೆಗೆ ಮೂಲ ಇತ್ತ ಮನೋರಣ್ಯ ಖಂಡಿತ ಆರಿಗೆ ತುಳುಟು ಚಾನ್ಸ್ ಕೊರಿಯರು ನನ್ನ ಕನ್ನಡಲಾರಿಗೆ ಒಂಜಿ ಚಾನ್ಸ್ ಕೊರೋಡು ಒಂದು ನಂಗೆ ಮಾತಿರಲ್ಲ ಪೆರ್ಮೆ ಹಾಕೊಂಡು ನಿಂಗೆ ಒಂಜಿ ಸಂತೋಷದ ಈ ಸಂದರ್ಭದ ಪನಿಯರ ಇಷ್ಟಪಡ್ಪೆ. ಅಂಚನೆ ಈ ಸಿನಿಮಾಡು ಗಂಟೆ ಕಳುವೇರು ಏರನ್ ಒಂಜಿ ಕುತೂಹಲ ಖಂಡಿತ ಉಂಡು. ಆ 200 ಜನಟ್ಟಿ ಏರನ್ ಮನ್ಪುನ ಒಂಜಿ ಸಂಶಯ ನಂಗೆ ಒಪ್ಪುಂಡು ಇಲ್ಲ ತೂಪುನಂಚಿನ ಒಂಜಿ ಈ ಸಿನಿಮಾ ಖಂಡಿತ ರಜತ ಪಜಾರ್ ಪರದಿರ ಬರಡು ಬೆಂಗಳೂರು ಒಂಜಿ ಹಿಟ್ ಆವಡ್ ಮಾತ ಊರು ಇತ ಪಿಕ್ಚರ್ ಬಂಡ ಮಾತ ದೇಶಡ್ಲ ಒಂದು ಪ್ರಚಾರ ಆಪುಂಡು ಖಂಡಿತ ನೆಟ್ ರಾಜಾರಾಮಣ್ಣೆಲ್ಲ ಬಾರಿ ಸಮಯದಿಂಚಿ ನೆಟ್ ಪಿರಾವಡಿತ್ತಿರ ಸುಧಾಕರ್ ಬಣ್ಣಂಜೆಲ ಖಂಡಿತ ಆಗ್ಲಿಗೆ ದೇವರ ಎಡ್ಡೆ ಮಲ್ಪಡು ಒಂಜಿ ತುಳುಟು ಒಂಜಿ ರೆಕಾರ್ಡ್ ಬ್ರೇಕ್ ಅಂಚಿನ ಒಂಜಿ ಸಿನಿಮಾ ಪಿದಯ ಬರ್ಪುಂಡು ಖಂಡಿತ ಬರಡು ಬಂದು ಒಂಜಿ ಆಶೆಡ್ ಯಾನ್ ಮಾತಿರಲಿಲ್ಲ ಸೊಲ್ಮೆ ಸಂದ ಒಂದು ಅಂಚನೆ ಪಳ್ಳಿ ವಿಶ್ವನಾಥ್ ಶೆಟ್ರಿಗೆ ಶಾಂತರಾಮ್ ಶೆಟ್ಟಿ ಬೊಕ್ಕ ಗೋಪಾಲ್ ಪೂಜಾರಿ ಮಾತಿರಲಿಲ್ಲ ಸೊಲ್ಮೆ ಸಂದ ಒಂದು ರಡ್ಡ ಪಾತಿರನ್ನು ಇಡಗುಂತವೆ. ನಮಸ್ಕಾರ ಅವಕಾಶಕ್ಕೂ ಸೊಲ್ಮೇಲು ಸೊಲ್ಮೇಲು ಸರ್ ಇರ್ನ ಸ್ಫೂರ್ತಿದ ಪಾತಿರಗು ಪಳ್ಳಿ ವಿಶ್ವನಾಥ್ ಶೆಟ್ರ ಅಜೇಶ್ ವಿಚಾರ ಮಾಡಿರ್ಲೇರು ಅಜೇಶ್ ಅಣ್ಣ ಹಾ ಪಲ್ಲೆ ಅಜೇಶ್ವರನ ಬಗ್ಗೆ ರೆಡ್ ಪೊಲೋಗ್ದ ಪಾತಿರ ಅಜೇಶ್ವರ್ ನಂಗೆ ಇಂಚಪ್ಪ ಹೈಲೈಟ್ಸ್ ಜಾಯಿನ್ ಆಯ್ನ ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಲಿರಿಸಿಸ್ಟ್ ಮ್ಯೂಸಿಷಿಯನ್ ಕರ್ಣಪುದಾರ್ಡ್ ಒಂಜಿ ಪದ್ಯಲ್ಲ ಹೈಲೈಟ್ಸ್ ನನ್ನ ಬರ್ರೆಗ್ ತಯಾರಾವೊಂದುಂಡು. ಅಜೇಶ್ ಅಣ್ಣ ಸರ್ ರೆಡ್ ವಿಶ್ ಮಲ್ಪಲೆ ಎಂಕಲ ಒಂಜಿ ಗಂಟೆ ಕಲ್ವೇರಿ ಪ್ರಾಬ್ಲಮ್ ನೆಟ್ವರ್ಕ್ ಓಕೆ ಓಕೆ ಮಲ್ಲೆ ನೆಟ್ವರ್ಕ್ ಇಶ್ಯೂ ಉಂಟು. ಓಕೆ ಶ್ರೀರಾಜ್ ಶೆಟ್ರು ಉಲ್ಲೇರು. ಶ್ರೀರಾಜ್ ಶೆಟ್ರೆ ಕುಂಜರಡ್ ಒಂಜಿ ಪಾತಿರ್ಪಲೆ ಆಸ್ಟ್ರೇಲಿಯಾದ ಸುರೇಶ್ ಅರು ಜೈದೀಪ್ ಎತ್ತಿರದಲ್ಲಿ ಜಯದೀಪ್